ಕಂಬಳ ಎರುಕುಲು ಬಲಿಪುನ ಪುರುಲುನು ತೂಲೆ ಕೊಂಬು ವಾದ್ಯದ ಇಂಪುನು ಕೇದ್ರೆ ತುರುವೆರೆ ಮೋಕೆದ ಐಸಿರ ಕಂಬಳ ಬೇದ ಬುಡ್ಲೆ ಮಾತಾ ಸೇರ್ಲೆ ಒಂಜೇ ಅದು ನಮ ಕಂಬಳ ಒರಿಪಾಲೆ ಎರುಕುಲು ಬಲಿಪುನ ಪುರುಲುನು ತೂಲೆ ಕೊಂಬು ವಾದ್ಯದ ಇಂಪುನು ಕೇದ್ರೆ ತುರುವೆರೆ ಮೋಕೆದ ಐಸಿರ ಕಂಬಳ ಬಂದುಲೆ ಪೆರ್ಮೆದ ಕಂಬುಲ ಗಂತಿರ್ದು ಮಂಜೊಟ್ಟಿ ಮುಟ ಪನ್ಪಿನಂಚಿತ್ತನ ಲೇಸಗು ಮಾತಿರೆಲ್ಲ ಮೋಕೆಡೆ ಎತ್ಕೊನುದುಲೆ ಯಾನು ನಿಖಿತ ಬಂದುಲೆ ಅಂತಾರಾಷ್ಟ್ರೀಯ ಮಟ್ಟಡ್ಲ ಒಂಜಿ ಪುಗಾರ್ತೆನು ಪಡೆದಿನಂಚಿತ್ತನ ನಮ್ಮ ತುಳುನಾಡದ ಜನಪದ ಕ್ರೀಡೆ ಕಂಬುಲ ಈ ಒಂಜಿ ಕಂಬುಲ ಕ್ಷೇತ್ರಡು ಮಿನ್ಕಿದಿನಂಚಿತ್ತಿನ ಬೊಳ್ಳಿಲೆನ ಜನಕ್ಲೆಗು ತೋಜಾವಡು ಈ ಒಂಜಿ ಕ್ಷೇತ್ರದ ಪಿರಾವುಡು ಪೊರ್ಮಿನಂಚಿತ್ತಿನ ಒಂಜಿ ಪೊರ್ಂಬಾಟಿಕೆದ ಜೀವನ ವಾರೀತಿಯಾದ ಇತ್ತಡು ಪನ್ಪಿನಂಚಿತ್ತಿನ ಒಂಜಿ ನಿದರ್ಶನನ ಜನಕ್ಲೆಗು ತೆರಿಪಾವುಡು ಪನ್ಪಿನಂಚಿತ್ತಿನ ಉದ್ದೇಶಡು ಈ ಒಂಜಿ ನಮ್ಮ ಹೊಸ ಲೇಸು ನಮ್ಮ ನಿಕ್ಲನ ದುಂಬತ್ತ ಎಂಕ್ಲಕನ ಒಂದಿಲ್ಲ ಇನಿತ ನಮ್ಮ ಈ ಒಂಜಿ ಲೇಸದ ಎಸಲಡು ನಮ್ಮೊಟ್ಟುಗು ಕಮೆಂಟ್ರಿ ಆದಿಪ್ಪಡು ತೀರ್ಪುಗಾರರಾದಿಪ್ಪಡು ಅತ್ತಂಡ ಕಂಬುಲದ ಎರುಲ್ಲ ಗಿಡತದೇರ್ಗೆ ಮೇರು ಈ ಒಂಜಿ ಪೂರಾ ಒಂಜಿ ಕೆಲಸಡ್ಲ ಇತ್ತಿನಂಚಿತ್ತನ ನಮ್ಮ ವಿಜಯ್ ಕುಮಾರ್ ಕಂಗಿನ ಮನೆ ನಮ್ಮ ಕಾರ್ಯಕ್ರಮಡುಲ್ಲೇರು ಕಮೆಂಟ್ರಿ ಪನ್ನಗ ಮೆರನ ಒಂಜಿ ಕಮೆಂಟ್ರಿ ಕೇನರ ಅವೇತೋ ಜನಕ್ಲಿನ ಕೆಬಿ ಅಲ್ಪ ಕಾತೊಂದಿಪ್ಪುಡು ಈ ಒಂಜಿ ಕಂಬುಲದ ಕ್ಷೇತ್ರಡು ಕಂಬುಲದ ಕಲಟ್ಟು ಈ ಒಂಜಿ ಕಾರ್ಯಕ್ರಮಡು ಈ ಒಂಜಿ ಲೇಸಡು ನಮ್ಮೊಟ್ಟುಗು ಇನಿ ವಿಜಯ್ ಕುಮಾರ್ ಕಂಗಿನ ಮನೆ ಸರುಲ್ಲೇರು ಮೆರೆನು ಶುರುಕಾದು ನಮ್ಮ ಲೇಸಗು ಮೋಕೆಡು ಎತ್ಕೊನುಂಗ ಎಸ್ ಸರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಎಂಚೊಲ್ಲರು ಸರ್ ಕಂಬುಲ ನನ್ನ ಶುರು ಆವೊಂದುಂಡು ಈ ವರ್ಷದ ಕಂಬುಲದ ಬಗೆಟ್ ಪಾತ್ರ ದುಂಬು ವಿಜಯ್ ಕುಮಾರ್ ಕಂಗಿನ ಮನೆ ಪನ್ನಗ ಯಾನು ಪಂಡಿಲಕ್ಕನೆ ಕಮೆಂಟ್ರಿಡ್ ಒಂಜಿ ಪೂರಕಲ್ಲ ಕಾತೊಂದಿಪ್ಪೆರು ಮೆರನ ಸ್ವರ ಏಪ ಬರ್ಪುಂಡು ಮೆರನ ಒಂಜಿ ಪಾತೆರ ಏಪ ಬರ್ಪುಂಡು ಪಂದು ಅಂಚನೆ ತೀರ್ಪುಗಾರರಾದ್ಲ ಇರುತ್ತಾರೆ ಅವೆತ್ತ ಒಟ್ಟುಗು ಕುಡೊಂಜಿ ಪಾತೆರ ಯಾನಕ್ಕೆ ಎಂದು ಬತ್ತದಾದ ಪನ್ನಗ ಕಂಬುಲದ ಎರುಲ್ಲ ಗಿಡತದರು ಇರು ಪಂದು ಅಂಚಾದಿಪ್ಪನಗ ಇರಿನ ಬಗೆಟ್ ನನಾತ್ ತೆರೆಯೋ ನೋಡು ಪನ್ಪಿನಂಚಿತ್ತನ ಅಂಗಲಾಪು ನಮ್ಮ ಅಂಚಾದ ನಮ್ಮ ವೀಕ್ಷಕರಿಗೋಸ್ಕರ ಇರಿನ ಬಗೆಟ್ ಒಂಜಿ ರಡ್ಡು ಪಾತೆರ ಎಲ್ಲಿರ್ದೆ ಈ ಕಂಬಳ ಅಂದ್ಕೊಂಡು ನಂಗೆ ಕೊಂಚ ಆಸಕ್ತಿ ನಮ್ಮ ಪ್ರಾಥಮಿಕ ಶಿಕ್ಷಣ ಶಾಲೆಗೆ ಪೋನಗನೆ ಒಲ್ಲಂಡ್ಲ ಊರುಡು ಎಲ್ಲೇ ಒಂದು 10 ಜೊತೆ ಇರ್ಲೇನು ಒಟ್ಟಿಗಾದ ಒಂದು ಕಂಬಳದ ಆಚರಣೆ ಉಂಡುಡ ಆನ್ ನಮ್ಮ ಶಾಲೆಗೆ ಹೋಗ್ಜ ಸೀದಾ ಕಂಬಳದಡೆಗೆ ಹೋಗು ಎಲ್ಲಿರ್ದೆ ನೆಟ್ಟ ಹಂಗೆ ಆಸಕ್ತಿ ಬರ್ತಂಡೆ ಎಲ್ಲಿರ್ದೆ ನಮ್ಮನೆ ಇಲ್ಲಲ್ಲಿ ಗಿಡಪನ ಇರಲಿತ್ತ ನನ್ನ ಅಮೇರಿಪನಾಗೆಲ್ಲ ಬಹುಮಾನ ಪಡೆಬನ ಇರ್ಲೇನು ಗಿಡತನ ಇರುತ್ತೆ ಯಜಮಾನ್ರ ಸರಿ ಸುಮಾರು ಒಂಜಿ ಎನ್ನ 19 ವರ್ಷ ಪ್ರಾಯಡೇನು ಇರ್ಲೇನು ಗಿಡ ಪರಸುರು ಅಂತ ನಂಗೆ ಗಿಡನ ಗಜಿನ ಬಂಡ ನಮ್ಮ ವಾಯರುನು ಗಿಡ ಬನ ಆಯರ್ಕು ಮೆಡ್ಲು ದೆತ್ ತಿಕ್ಕೊಡೆ ಬನ ಉಮೇದ್ರಿ ಇರ್ಲೇನು ಗಿಡ ಬನ ಸರಿ ಸುಮಾರು 100 ಬಹುಮಾನ ಮಟ್ಟ ನಮ್ಮ ಪಡೆಯುತ್ತ ಆಯ್ತು ಜೊತೆ ಮೈದಾನಡ್ಲ 100 ಮೀಟರ್ ಓಟಗಾರೆ ಅದು ಪಾಲ್ ಪಡೆಯುತ್ತೆ ಹಲವು ಬಹುಮಾನ ಪಡೆಯುತ್ತೆ ಕೆಸರುಗದ್ದೆ ಓಟ ಆದಿತ್ತು ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಮಂಡ್ಯಾಡ ಆದಿತ್ತದೆ ಐಟ್ಲ ಪ್ರಥಮ ಸ್ಥಾನನ ಪಡೆಯುತ್ತೆ ಸರಿ ಸುಮಾರು 97 ಇಸ್ವಿಡಿ ತೀರ್ಪುಗಾರನಾಗಲಿ ಒಂಜಿ ಕಂಬಳಗೆ ತೀರ್ಪುಗಾರನಾಗಲಿ ಬತ್ತಿಜಾರ ಬಾರಾಡಿದ ಕಂಬಳಗೆ ತೀರ್ಪುಗಾರನಾಗಲಿ ಬರಂದೀಪನ ಹೊರತುಡು ಆ ಕಂಬಳ ಸಂಘಟಕರಿಗೆ ತೊಂದರೆ ಯಾರ ಬಲ್ಲಿ ಒಂಜಿ ಕಂಬಳ ಸಂಘಟನೆ ಮಲ್ಪೇನು ಬಣ್ಣ ಕಂಬಳದ ಪ್ರೀತಿದ ಮಿತ್ತ ಸಂಘಟನೆ ಮಲ್ಪನು ಹಿಡಿದು ಆಲ ಒಂಜಿ ಲಾಭದ ವ್ಯವಹಾರ ಅತ್ತಾವ ಒಂಜಿ ಖುಷಿಟ್ಟು ಮಲ್ಪನ ಕಂಬಳ ಯಾನು ಒಂಜಿ ಖುಷಿಟ್ಟು ತೀರ್ಪುಗಾರ ಅದು ಭಾಗವಹಿಸೋದು ಸರಿ ಸುಮಾರು 20-25 ವರ್ಷ ಕಂಬಳದ ಉಚಿತವಾದ ಏನು ಮನದ ಫಲಾಪೇಕ್ಷೆ ಇದ್ದಂದೆ ಕಂಬಳ ಸಂಘಟಕ ಒಂಜಿ ಪೂರಕವಾದ ಕಂಬಳದ ತೀರ್ಪುಗಾರ ಅದು ಭಾಗವಹಿಸೋದು ಕಮೆಂಟ್ ಇಲ್ಲ ಒಂಜಿ ವಿಶಿಷ್ಟತೆಯನ್ನು ಕನವಡು 10 ಜನಕ್ಕೂ ಪರಿಚಯ ಕೊರಡು ನಮ್ಮ ಒಲಿಂಪಿಕ್ಸ್ ಎಂಚ ಅಥ್ಲೆಟ್ನಾಗ್ಲೇನು ಪರಿಚಯ ಮಲ್ಪೇರ ಅಂಚೆನೇ ಕಂಬಳಡ್ಲ ಎಲ್ಲನ ಯಜಮಾನನಾಗ್ಲೇನು ಪರಿಚಯ ಮಲ್ಪಡು ಎಲ್ಲನ ಗಿಡಪನಾಗ್ಲೇನು ಪರಿಚಯ ಮಲ್ಪಡು ನನ್ನ ದೃಷ್ಟಿಕೋನಕ್ಕೆ ಒಂದು ಹೊಸ ಆಯಾಮವನ್ನು ಪ್ರಾರಂಭ ಮಾಡ್ತೆ ಬಹುಶಃ ಇನಿ ಮಾತ ಕಂಬಳದಾಗಲೆಲ್ಲ ಪ್ರತಿ ಒರಿಯನಲ್ಲ ಗುಣನ ಆ ಗುಣಗಾನ ಪರ್ಮನೆಂಟ್ ನಮ್ಮನದಲ್ಲ ತಪ್ಪಿದ್ದು ಆಗಲಿ ನಿಂಜಿನ ಗುಣ ಉಂಡ ಎಡ್ಡೆ ಗುಣ ಅಯ್ನ ಪಂಡ ನಂಗೆ ಕೊಂಚ ಭಾರಿ ಖುಷಿ ಆಪುಂಡು ಇವಾಗ ಕೀರ್ನಾಗಲಿಗೆ ಒಂಜಿ ಪರಿಚಯ ಮಲ್ಲಲೆ ಕಾಮ 225 ಜೊತೆ ಇರಲು ಭಾಗವಹಿಸಂಡ ಇದು ಬಹುಮಾನ ತಿಕ್ಕುನು 16 ಜೊತೆಗೆ ಒರಿದರೆ 213 ಜೊತೆ ಇರಲಿಲ್ಲ ಆ ಕಂಬಳದ ಸೋತದ ನಿರ್ಗಮಿಸಂಡಲ್ಲ ಆ ಕಂಬಳದ ಪಾಲ್ ಪಡೆಯುವಿನ ಖುಷಿ ಆಗಲ್ಲ ಮನಸ್ಸು ಡಿಪು ಇನಿ ಸೋತು ನೆಂಗ್ಲು ಎಲ್ಲ ಗೆಂದುವ ಅಂದ್ ಬಂದ ನಿರೀಕ್ಷೆಡಾಗಲಿ ಇರ್ಲೇನು ಕಟ್ಟಬೇರು ಅಂಚ ಈ ಕಂಬಳ ಅಂದ್ಪಂಡ ಒಂಜಿ ಮಲ್ಲ ಕಂಡಡಿ ಹಿಂಜ ಇರ್ಲೇನು ದತ್ತದು ಐದು ಗಿಡ ಒಂದಿತ್ತು ನೈಕ್ ಕಂಬಳ ಅಂದ್ ಪುದಾರ ಇನಿದಾನೆ ಅಂದ್ಪಂಡ ಕಂಬಳದ ಇರು ಗಿಡಾರ ಪ್ರಾರಂಭ ಮಂತೇರು ಇನ್ನು ಇರು ಗಿಡಪ್ಪುನೈಕ್ ಕಂಬಳ ಅಂದು ಪುದಾರ ಬರ್ತದೆ ವಾಸ್ತವ ಸ್ಥಿತಿ ಬಂಡ ವಿಶಾಲವಾಯಿನ ಕಂಡ ಮಸ್ತ್ ಇರ್ಲು ಸೇರ್ನಂಚಿನ ಒಂಜಿ ಕಂಡ ಇತ್ತಂದ್ರೆ ಅವು ಕಂಬಳ ಅಂದ ಆ ಕಂಡವು ಪುದ ಐಟು ನಾಗಾರಾಧನೆ ಉಂಡು ದೈವಾರಾಧನೆ ಉಂಡು ಈ ಕಂಬಳದ ಒಟ್ಟುಗು ಕಂಬಳ ನಾಗೇನೇ ಒಂಜುಂಡು ಕಂಬಳ ಓಲು ಉಂಡ ಐತ ಬರೀಟ್ ಒಂಜಿ ನಾಗನ ಬನ್ನ ಉಂಡು ಅವು ನಾಗದೇವರಿನ ಆರಾಧನೆ ಮಲ್ತದೆ ಈ ಕಂಬಳನ ಒಂದು ಮಲ್ತ ಅಂಚಿನಿ ದೈವದ ಕಂಬಳ ಅನ್ನೊಂದು ಊರದ ಒಂಜಿ ದೈವ ಇತ್ತನ್ನ ಐಕ್ ಒಂಜಿ ಕಂಬಳ
ಆ ದೈವದ ಬಾಕ್ಯಾರದೆಲ್ಲ ಕರಿ ನಮ್ಮನ್ನ ಇಲ್ಲದು ಒಂದು ಮಲ್ಲ ಕಂಡೆತ್ತನಿಗೆ ಬಾಕ್ಯಾರ ಅಂದ್ಬಿದ್ದಾರೆ ಒಂಜಿ ಬುಳಿತ ಈಗ ರೆಡ್ ಬುಳಿ ಆಮನೆಗೆ ಕಂಬಳ ಅಂದ್ಬಿದ್ದಾರೆ ಇಟ್ ಮಾತ್ರ ಕಂಬಳಾಗ ಪೂಂಕರೆ ಪಾಡುವೇರೆ ಬಾಕ್ಯಾರಿಗೆ ಬಾರೆ ಪಾಡು ಅಂತಾರೆ ಈಗ ಪೂಂಕರೆ ಇಚ್ಚಿ ಒಂಜೇ ಬುಳಿ ಆಪನ ಮಲ್ಲ ಮಲ್ಲ ಕಂಡಲಿಗೆ ಮಾತ್ರ ಈ ಸಂಪ್ರದಾಯಲು ಬರ್ತದೆ ಇಟ್ಲ ವಿಶೇಷ ಬದನೆಟ್ಟು ಆಚರಣೆಲು ಈ ಕಂಬಳದ ಆಚರಣೆದ ದಿನ ಊರದಲ್ಲಿ ಮಾತ್ರ ಸೇರಿದು ಒಂದು ಒಟ್ಟಿಗೂ ಇರಲೇನೆ ಅಪಗ ಇರ್ಲಿಕ್ಕೆ ದೇರ್ನಿಯಾಗ ತನ್ನ ಬೊಕ್ಕರಿನ ಕಂಬಳಾಗ ಇರೋದನ್ನ ಸಾಕಾರ ಮನೋಭಾವ ಮಧ್ಯಾಹ್ನ ನೀವು ಒಟ್ಟುಗಾದ ಉಣಾಸು ಅವು ಗುಂಡ ದಾಲೈಟ್ ಫಲಾಪೇಕ್ಷೆ ಇಜ್ಜೆ ನಮ್ಮನ್ನು ಊರದ ಕಂಡು ಏನು ಇರದಿರದಾಗ ಒಂದು ಸಹಾಯ ಮಲ್ತೆ ನನ್ನ ಭಾವನೆ ಆನಿದ ದಿನಟಿ ಇನ್ನಿಲ್ಲ ನಮ್ಮ ಬೈಂದೂರು ಉಡುಪಿದ ಕಡೆದ ಕಂಬಳಲ್ಲ ಒಂದಿಲ್ಲ ಅವಳು ದೇವರನ್ನ ಆರಾಧನೆಗೆ ಹೆಚ್ಚಿನ ಪ್ರಾಶಸ್ತ್ಯ ಕೊರೊಂದಿಲ್ಲ 2 ಗಂಟೆಗೆ ಪ್ರಾರಂಭ ಮಾಡಿ 5 ಗಂಟೆಗೆ ಕಂಬಳ ಮುಗಿಡು ಇವ್ರು ಮಾತ್ರ ಬೋಡಾಗ್ಲಿ ಖುಷಿ ಇಟ್ಟು ಬರ್ತದೆ ಒಂದಿನ ಸುತ್ತಿ ಇರ್ಲಿನ ಗಿಡ ಬೇರೆ ಐಟ್ ಎಡ್ಡೆ ಪಾರ್ನಿ ಇರ್ಲಿಕ್ಕೆ ಮೈಯಡ್ ಬಹುಮಾನ ಕೊರ್ಪೆ ಒಂದೊಂದಿನ 4 ಕಂಬಳಗಲ ಭಾಗವಹಿಸಾಮ್ನಗಳಿಲ್ಲ ಒಂದು ಮಾತು ಏನಂದು ಪಂಡ ನಮ್ಮನ್ನ ಊರದ ಈ ಕಂಬಳ ಉರಿಯೋಡು ಒಂದು ಪಣ್ಣದು ಇಂಚಪದ ಒಂಜಿ 3-4 ವರ್ಷದ ಪಿರಪ್ಪ ನಮ್ಮನ್ನ ಅಂತಾರಾಷ್ಟ್ರೀಯ ಮಟ್ಟದ ವೇಗದ ಓಟಗಾರೆ ಪಂಡ ಉಸೇನ್ ಬೋಲ್ಟ್ ಪ್ರಪಂಚದ ವೇಗ ಅನ್ಬೇಡ 100 ಮೀಟರ್ ಓಟ ಆ 100 ಮೀಟರ್ ಓಟಗೆ ವೇಗದ ಓಟ ಅನ್ಪಂಡ ಆ ಓಟಗೆ ಒಂಜಿ ಪರಿಶೀಲನೆ ಮಲ್ತುನಾಗ ಅವೇ ಟೈಮಿಂಗ್ಸ್ ಇಲ್ಲ ಇದು ಕಮ್ಮಿ ಟೈಮಿಂಗ್ಸ್ ಇಲ್ಲ ಇರ್ಲು ಪಾರ್ವ ಇರ್ಲೇನೊಟ್ಟಿಗೆ ಗಿಡ್ಪನಾಗಿಲ್ಲ ಪಾರ್ವೆ ಮನ್ನ ಇಂಜಿ ವಿಚಾರ ನಮ್ಮ ಒಂಜಿ ಪ್ರಚಾರ ಮಲ್ತ ಆಕ್ಚುಲಿ ಸತ್ಯ ವಿಷಯ ಆಂಡ ಆ ಓಟ ಬೇತೆ ಈ ಓಟ ಬೇತೆ ಅಂಡ ವೇಗ ಒಂಜಿ ನಮ್ಮ ಇರ್ಲು ಪಾರುಜಾಂದ್ ಪನ್ನ ಇನ್ನು ಈ ಪೇಟದಾಗಲಿ ವಾದ ಮಲ್ತಿರ್ತಾರೆ ಈ ಕಂಬಳ ಉಂತವಡು ನನ್ನ ಪೊರ್ತುಡು ಅವು ಇರ್ಲು ಪಾರ್ನ ಪ್ರಾಣಿ ಅತ್ತ ಇನ್ನು ಉಂತವಡು ಅಂತ ಅಂಡ ಇರ್ಲುಲ ಪಾರ್ವ ಐತೆ ಪಿರಾಡೆ ಜವನೆರ್ಲ ಪಾರ್ವೇರೆ ಇನ್ನು ಶ್ರೀನಿವಾಸ ಗೌಡ ಇಪ್ಪು ನಿಶಾಂತ್ ಶೆಟ್ಟಿ ಇಪ್ಪು ವಿಶ್ವನಾಥ್ ಇಪ್ಪು ಆನಂದ್ ಇಪ್ಪು ಹಲವು ಜನ ಯುವಕರನಾಗಲಿ ಬಲಿಪನಾಗಲಿ ಉಳ್ಳೇರು ಅಕ್ಕೇರಿ ಸುರೇಶ್ ಇಪ್ಪರೆಯಾವು ಸುಮಾರು ಜನ ಓಟಗಾರನಾಗಲಿ ಒರಿ ಹತ್ತನ ಹೊರಿ ಈ ವೇಗುಡು ಬಲ್ಪನಾಗಲಿ ಇನ್ನು ಆ ಮಾನ್ಯತೆ ಒಡಿಮುಟ್ಟ ತಿಕ್ಕ ನನ್ನ ಪ್ರತಿಯೊರಿಯಾಗಲ ಕಂಬಳ ತೂಡು ಆ ಓಟಗಾರ ನಾನು ಪಾರ್ನ ಪುರ್ಲು ತೂಡು ಆ ಇರ್ಲಿನ ಸಾಂಗದನ ಪುರ್ಲು ತೂಡು ಇದು ಮಾತ ಈ ಕಂಬಳದ ಹತ್ರ ಬರ್ತದೆ ಈ ಕಂಬಳಡ್ ಯಾನ್ ಉಲ್ಲೇನ ಪಣ ನಂಗೆ ಸಂತೋಷ ಆಗ್ಬಿಡು ನೆಕ್ ನಮ್ಮನ ಪುದರ್ಗ ಸಲ ಅದು ನಮ್ಮ ಕಂಬಳಡಿ ಪನತ್ತೆ ಕಂಬಳಗ ಪುದರ್ ಬತ್ರ ನಂಕಲ ಆಯ್ತು ಒಂಜಿ ಸಂತೋಷ ಉಂಡು ಪನ್ನ ಅಂತೀರಿ ಒಂದು ನಮ್ಮ ಈ ವೀಕ್ಷಕ ವಿವರಣೆಯನ್ನು ಪ್ರಾರಂಭ ಮಾಡ್ತದೆ ಇವತ್ತೆಲ್ಲ ನಮ್ಮನ ನವಂಬರ್ ತಿಂಗಳಿದ್ದ ಕಂಬಳಲು ಪ್ರಾರಂಭ ಅಪ್ಪ ಕಂಬಳನ್ ಪಂಡ ಹಲವು ಸ್ಪರ್ಧೆಲು ಭಾರೀ ಒಂಜಿ ನೆಕ್ ಟು ನೆಕ್ ಫೈಟ್ ಇಪ್ಪನಾಗ ಒಂದು ಕಂಬಳಲು ತಡಾಪ ನೆಕ್ ಸಮಯ ಪ್ರಜ್ಞೆ ಒಂಜಿ ಬೆಳೆಪ ಒಂದು ಈ ಕಂಬಳಗ ಒಂಜಿ ಶಿಸ್ತುನು ನನಾದ ಶಿಸ್ತು ಕಣತ್ತಂಡ ಅಂತಾರಾಷ್ಟ್ರೀಯ ಮಟ್ಟದ ಒವೇ ಒಂಜಿ ಕ್ರೀಡೆಗಳ ಬುಡ್ದು ಇಜ್ಜಾಂದನ ಇತ್ತಂದ ಅವು ನಮ್ಮನ ಕಂಬಳ ಇತ್ತೆ ಇರ್ ಪಂಡರು ಎರ್ಕುಲಿನ ನಮ್ಮ ಬಾರಿ ಮೋಕೆಡ್ ತಾಂಕುವ ಇಲ್ಲಡು ಬಂದು 14ನೇ ವಯಸ್ಸಿಗೆ ವರ್ಷಗೂ ಏನೋಜಿ ಕಂಬುಲ ಎರುಗಿಡ ಪರ ಇರು ಸ್ಟಾರ್ಟ್ ಮಾಡ್ತಾರಂದು ಪಂಡರು ಆ ಒಂಜಿ 14ನೇ ವರ್ಷಡ್ ಇರು ಸುರು ಮನ್ಪುನಾಗ ಸುರೂತ ಕರೆ ಓಯಿಟ್ಟು ಸರ್ ಓಯಿಟ್ಟು ಇರು ಗಿಡತ್ತೀನಿ ಪಂಡದು ನಾವೆರ್ದ ವಿಭಾಗಡ್ ಇರ್ಲೇನು ಗಿಡತ್ತ ಸುರೂತ ವರ್ಷ ಕಂಬಳಡ್ ಪಾಲ್ಪಡೆಯ ವರ್ಷನೇ ಎಲ್ಲಿಲ್ಲೇ ಕಂಬಳಡ್ ಮೂಜಿ ಕಂಬಳಡ್ ಬಹುಮಾನ ಪಡೆ ಮಗತಿ ವರ್ಷನಿ ಮಲ್ಲ ಕಂಬಳ ಅಪದ ಮಲ್ಲ ಕಂಬಳ ಮಿಜಾರ್ ಕಂಬಳ ಬಜಗೋಳಿ ಕಂಬಳ ಆ ರಡ್ಡು ಕಂಬಳಡ್ಲ ಬಹುಮಾನ ಪಡೆತ ಶುರು ಮಲ್ತದ 2ನೇ ವರ್ಷಡೆ ನಾಯರದ ಮಲ್ಲ ವಿಭಾಗಗಳು ಮೆಡ್ಲ್ ಬರ್ತದ ಆಯ್ತಾ ಮಗತಿ ವರ್ಷ ಬಲದ ಮಲ್ಲ ವಿಭಾಗಗಳು ಮೆಡ್ಲ್ ಬರ್ತದ ನಮಕ್ಕೆ ಗೊತ್ತಿದ್ದಾನೆ ನಾನು ಈತ ನಮ್ಮದು ಸಾಧ್ಯ ಉಂಡ ಸಾಧನೆ ಮಲ್ಪೋಲಿ ಅಂದ ಅಂಡ್ ಆ ಸ್ಟಾರ್ಟ್ ಆಗಿಬೇಕು ತೋಜಿನ ಒಂದು ಬಾರಿ ಸುಲಭ ಈ ಪಾರ್ನಾಥ್ ಮಲ್ಲ ಬಂಗದ ತೆಂಕ್ ಏತ ಪಾರ್ನಲ್ಲಿ ಇವರು ಪಾರುಗ ನನ್ನ ಭಾವನೆ ಇರ್ತದೆ ಆಯ್ತು ರಡ್ಡು ವಿಷಯ ಉಂಡು ಇಂಚ ಪಂಡ ಇರು ಪಾರ್ನೇಟ್ ಗಿಡಪನಾಯ ಪಾರ್ವೆ ಒಂಜಿ ಪಾತ್ರ ಅಂಡ ಎಡ್ಡೆ ಗಿಡಪ್ಪನಾಗ ಮಾತ್ರ ಎಡ್ಡೆ ಎರಡು ಪಾರಾರ 5 ದಿನ 5 ಇಂಬೆ ಬೂರ್ವೆ ಇಂಬೆಗ ತಾಕತ್ ಇತ್ತನ ಮಾತ್ರ ಇರ್ಲೇನು ಪಾರಾರ ಅಂಚದ ಎಡ್ಡೆ ಗಿಡಪ್ಪನಾಗಲೇ ಬೋಡು ಎನ್ನೇರು ನಾಯಿ ಗಿಡನ ಮಾತ್ರ ಎಡ್ಡೆ ಟೈಮಿಂಗ್ಸ್ ಬರ್ಬೋದು ಒಂದು ಯಜಮಾನರಾಗಲೆಲ್ಲ ಗೊತ್ತಿಪ್ಪ ಅಂದ್ರೆ ಶ್ರೀನಿವಾಸ ಗೌಡೆ ನಿಶಾಂತ್ ಶೆಟ್ಟಿ ಮೊಗಲೆ ಆನಂದೆ ಮೊಗಲ್ ಗಿಡನೇ ಮೇಡ್ಲಿಂದ ಮನ ನಿರೀಕ್ಷೆ ಇಪ್ಪೆ ಬುಕ್ಕರ್ ಗಿಡ ನಾಯಿ ಇರ್ಲಿಕ್ಕೆ ಆ ವೇಗ ಬರ್ಪುಜಿ ಅಂಚದ ಇರ್ಲ ಪಾರಡು ಗಿಡಪ್ಪನಾಗಲ ಆ ಶಕ್ತಿ ಬೋಡು ಅಂಚಿತ್ತನ ಮಾತ್ರ ವೇಗ ಬರ ಸಾಧ್ಯತೆ ಇಪ್ಪು ಓಕೆ ಸರ್ ಇತ್ತ ನನಗೇನು ನಡ ನಮ್ಮ ಕಂಬಳ ಕ್ಷೇತ್ರ ಅಪಗದ ಕಾಲಡ್ದೆಲ್ಲ ಇತ್ತದ ಕಾಲಗಳ ವಾ ರೀತಿದ ಒಂಜಿ ಬದಲಾವಣೆ ಆತಂಡ ಆಧುನಿಕತೆ ಆ ಒಂದು ಪೋಯಿಲಕ್ಕನೆ ಕಂಬಳ ಕ್ಷೇತ್ರದ ಅದಾಡಲ ಬದಲಾವಣೆ ಆತಂಡ ಅತ್ತಂಡ ಪಿರಾಕದ ಕಾಲಡುತ್ತು ನಂಚುತ್ತಿನ ಒಂಜಿ ಕಟ್ಟುಕಟ್ಟಳೆ ನಮ್ಮ ಪಂಪ ಕಂಬಳ ಪನ್ನಗೈಟು ಬಾರಿ ಒಂಜಿ ಶಿಸ್ತು ಇಪ್ಪುಂಡು ಇರ್ ಪಂಡರು ನನಾತ್ ಶಿಸ್ತು ಬತ್ತಂಡ ಕಂಬಳ ಕ್ಷೇತ್ರ ಅಂತಾರಾಷ್ಟ್ರೀಯ ಮಟ್ಟಡ್ಲ ಮಿನ್ಕು ನಂಚುತ್ತಿನ ಒಂಜಿ ಕ್ಷೇತ್ರ ಪಂಡದು ವಾ ರೀತಿದ ಶಿಸ್ತು ಕಟ್ಟುಕಟ್ಟಳೆ ಆನಿದ ಕಾಲಗ್ಲ ಈ ಇತ್ತದ ಕಾಲಗ್ಲ ಪರಾಕುಂಡು ಪಂಡದು ಆನಿದ ದಿನ ಕಂಬಳ ಪ್ರಾರಂಭ ಆನಂದ ಒಂಜಿ ಊರುಡು ಬುಕ್ ಒಂಜಿ ಊರುಗು ನಡತು ಪೋಂದಿತ್ತೀರಿ
ಅವಳು ನಮ್ಮ ಸ್ನೇಹಿತರನ್ನ ಇಲ್ಲಿ ತಂದ ಆ ಇಲ್ಲಲ್ಲಿ ಇರ್ಲೇನು ಕಟ್ಟದು ಅಲ್ಲಿ ಉಣಸದ ವ್ಯವಸ್ಥೆ ಬತ್ತನಾಗಲಿ ಪೂರ ಆ ಇರ್ಲಿ ಕುಡುತ್ತ ವ್ಯವಸ್ಥೆ ಪೂರ ಆ ಇಲ್ಲದಾಗಲಿ ಮಲ್ತೊಂದಿತ್ತು ಪಣ್ಣ ನಮ್ಮ ದೋಸ್ತಿನ ಇರ್ಲು ಬರೋದಿಲ್ಲ ನಮ್ಮ ಊರದ ಕಂಬಳಾಕಿ ಪಣದು ಆಂದೆ ದಿನ ಅಂಚ ನಡತನ ಕಂಬಳ ಮಧ್ಯಾಹ್ನ 2 ಗಂಟೆಗೆ ಸುರಾಣ ಬೈಡ 5 ಗಂಟೆ ಮುಗಿಯೋದು ಪುಲ್ಯನ ನಾಯರ್ದ ವಿಭಾಗ ಸ್ಟಾರ್ಟ್ ಆಯ್ನ ಕಂಬಳ ಐತೆ ನಾಯರ್ದ ವಿಭಾಗದ ಗಿಡ ನೀರನ್ನೇ ಕೂಡ ಬಲ್ಲದಿರ್ತು ಗಿಡದಲ್ಲೇ ಮೆಡ್ಲು ಮಲ್ತೇವೆ 2 ವಿಭಾಗಡ್ಲ ಇಡತ್ತೇವೆ 1970ನೇ ಇಸ್ವಿಡು ಬಜಕೋಳಿ ಗುಣಪಾಲ್ ಶೈನ್ರು ಆರು ಒಂಜಿ ದಿಡಿಂಬೀರ್ದ ಜಾತ್ರೆ ಕೊಡಮಣಿತಾಯನ ಜಾತ್ರೆನ ಭಾರಿ ಪೊರ್ಲುಡು ಮಾಡಿದ್ರು ಅದಕ್ಕೆ ಹೆಂಚಿನ ಮಲ್ತಂದ್ರೆ ಕೊಂಚ ಅಚ್ಚುಕಟ್ಟು ಕೊರನ ಆ ರೂಪ ಕೊರನ ಹೆಂಚಿನ ವ್ಯಕ್ತಿಯ ಕಂಬಳಕ್ಕೆ ಒಂಜಿ ಹೊಸ ಆಯಾಮ ಕೊರಡು ನಂದು ಬಯಲು ಪ್ರದೇಶ ಸುಗ್ಗಿದ ಬೆನ್ನಿ ಮುಗಿನ ಹಿಡಿದು ಬೊಕ್ಕ ಫೆಬ್ರವರಿ ತಿಂಗಳು ಒಂಜಿ ಕಂಬಳ ಪಂಡ ಜಾರ್ದೆ ಬೆನ್ನಿ ಮುಗಿಡು ಪೂರ ಸುಗ್ಗಿದ ಕಂಡದ ಮುಗಿನು ಜಾರ್ದೆ ಮುಗಿಡು ಹಿಡಿದು ಬೊಕ್ಕ ಒಂಜಿ ಫೆಬ್ರವರಿ ತಿಂಗಳು ಬಯಲು ಪ್ರದೇಶ ಒಂಜಿ ಕರೆ ಕಟ್ತದೆ ಒಂಜಿ ಪುರ್ಲುದ ಟ್ರ್ಯಾಕ್ 133 ಮೀಟರ್ ಉದ್ದದ ಟ್ರ್ಯಾಕ್ ಮಲ್ತದೆ ಐಟ್ ಸ್ಪರ್ಧಾತ್ಮಕ ಆ ಕರೆಕ್ಟ್ ಒಂಜಿ ಈ ಕರೆಕ್ಟ್ ಒಂಜಿ ಜೋಡಿ ಇರ್ಲಿನ ಬುಡ್ನಂಚಿನ ಒಂಜಿ ವ್ಯವಸ್ಥೆ ಆವಡು ಕಂಬಳಗಂದು 4 ವಿಭಾಗ ನಾಯರ್ದ ವಿಭಾಗ ಅಡ್ಡಪಲಾಯಿ ವಿಭಾಗ ಕನಪಲಾಯಿ ಬಲ್ಲದ ವಿಭಾಗ ಈ ವಿಭಾಗದ ವ್ಯತ್ಯಾಸ ಏನಪ್ಪಣ್ಣ ನಾಯರ್ದ ಇರುಮಂಡು ಬಜ್ಜಿ ನುಗ್ಗೊಟ್ಟು ಪಾರ ಪಂಡ ಒಂಜೇರ್ಕುದಲ ಕೊಂಬುಗುದಲ ಕಟ್ಟಂದೆ ಫ್ರೀ ಆದ ಪಾರ ಅಡ್ಡಪಲಾಯ್ದ ವಿಭಾಗವನ್ನ ಕಂಬಳದ ಈ ಮಣ್ಣನ್ನು ಸಮತಟ್ಟು ಮಲ್ಪರ ಪಲಾಯಿನ ಚೂರು ಎಲ್ಲಿ ಮಲ್ತದೆ ಅವೆಲ್ಲ ಬಜ್ಜಿ ನುಗ್ಗೊಟ್ಟೆ ಗಿಡ ಬಲ್ಲದೇರು ಬಂದ 2 ಕೊಂಬುಗು ಮರ ಸೊಂದುದು ಆ ಮರ ಗಡ್ಡ ನಾನು ಏನಂದ್ರೆ ರಡ್ಡಿರ್ಲಿ ಒಂಜೇ ಸ್ಟೆಪ್ ಪಾರ್ನ ಮಾತ್ರ ಪಾರ್ರಾಬನ ಒಂಜೇರು ಪೀರ ಒಂಜೇರು ದುಮ್ಮಂಡ ಈಗ ಕೊಂಬುಗು ಲೋಡು ಬೋರು ಅಂತ ಪಾರ್ರಾಬಿ ಕನಪಲಾಯ್ದಿರಲ್ಲ ಅಂಚಿನ ಮರ ಸೊಂದುದು ಒಂಜೇ ಲೆಕ್ಕ ಮಂಡ್ಯದ ಪಾರ್ನ ಮಾತ್ರ ನಿಶಾನಿಗೆ ನೀರು ಪಾಡ್ರಾಬ ಅಂತ 4 ವಿಭಾಗದ ಪವನದ ಬಹುಮಾನ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪೂಜ್ಯ ಡಿ ವೀರೇಂದ್ರ ಹೆಗ್ಡೆರ್ನ ಒಂದು ಬಹುಮಾನದ ಕೊಡುಗೆಡು ಒಂದು 70ನೇ ಇಸ್ವಿಡು ಕಂಬಳ ಪ್ರಾರಂಭ ಮಾಡ್ತಿದ್ದು ಅಲ್ತದ್ದು ಈ ಕಂಬಳ ಒಂದು ಆಧುನಿಕ ಶೈಲಿಗೆ ಬರ್ತೀನಿ ಆನೆ ದಿನ ಒಂದು 20 ಜೊತೆ ಇರಲು ಟೋಟಲ್ ಅದು ಭಾಗವಹಿಸದಿತ್ತ ಆನಿದ ಕಂಬಳನ ತುದು ಜನಕ್ಕಲಿಗೆ ರೋಮಾಂಚನ ಅಂದಾನೆ ಮಲ್ತಿರು ಪಂಡಾರು ₹1 ಪ್ರವೇಶ ದರ ₹2 ಗ್ಯಾಲರಿ ವ್ಯವಸ್ಥೆ ₹5 ಈಸಿ ಚಾರ್ಜ್ ಕೊಡ್ಲಾರ ಒಂದು ಟಿಕೆಟ್ದ ಕಂಬಳ ಅಂತಾರೆ ಎರಡೆಲ್ಲ ಒಂದು ಡೊನೇಷನ್ಗೆ ಏನಂದೆ ಪ್ರವೇಶ ದರ ರೀತಿ ನಮ್ಮ ಕ್ರಿಕೆಟ್ ಮ್ಯಾಚ್ಗೆ ಇಂಚ ಟಿಕೆಟ್ ಉಂಡು ಅಂಚೆ ಕಂಬಳ ಟಿಕೆಟ್ದ ಕಂಬಳ ಪ್ರಾರಂಭ ಮಾಡಿ 76ನೇ ಇಸ್ವಿಡ್ ಬೊಕ್ಕ ಬೋಳಂತೂರುಡು ಅಳದಂಗಡಿ ಪ್ರಾರಂಭ ಮಾಡಿ 80ನೇ ಇಸ್ವಿಡ್ ಮಿಜಾರ್ಡ್ ಕಂಬಳ ಪ್ರಾರಂಭ ಮಾಡಿ ಬರಿಯಾಗ ಆ ಊರದ ಒಂಜಿ ಗೌರವದ ಮನೆತನದಾಗ ಒಂಜಿ ಕಂಬಳದ ಹವ್ಯಾಸ ಐತನಾಗ ನಮ್ಮನ ಊರುಡ್ಲು ಒಂಜಿ ಕಂಬಳ ಆವಡು ನಮ್ಮನ ಊರುಡ್ಲ ಮಾತ ಜಿಲ್ಲೆದಿರ್ಲು ಬತ್ತು ಪಾಲು ಪಡೆದು ಐಟ್ ಒಂಜಿ ಬಹುಮಾನ ಬರಿಯಾಗ ಕೊರಡು ನಮ್ಮನ ಊರದಾಗಲೇ ಕಂಬಳದ ಒಂಜಿ ಪೋಡು ನನ್ನ ಆಸಕ್ತಿ ಬಿಡೇನು ಸರಿ ಸುಮಾರು ಒಂಜಿ 10 ಕಂಬಳ ಆದಿನಟ್ಟು ನಡತೊಂದಿತ್ತು ಆಯ್ತು ಜೊತೆ ಮೂಲ್ಕಿ ಸೀಮೆದ ಸಾಮಂತೆರ್ನ ಕಂಬಳ ಅನ್ನೋ ಉಂಟು ಪ್ರಾರಂಭವಾದ ಅರಸುಲ್ ನಗಲು ಒಂಜಿ ಕಂಬಳಗೆ ಒಂಜಿ ಪ್ರೇರಣೆ ಕೊರ್ನೆ ಕಂಬಳ ಮೂಲ್ಕಿದ ಕಂಬಳ 1000 ವರ್ಷದ ಇತಿಹಾಸ ಇತ್ತಂದಲ್ಲ 500 ವರ್ಷ ಪಿರಪದ ಮೂಲ್ಕಿದ ಸಾಮಂತೆರ್ನಗಲಿ ಈ ಕಂಬಳಗೆ ಹೆಚ್ಚಿನ ಒತ್ತು ಕೊರಿಯದೆ ಮೂಲ್ಕಿ ಸೀಮೆದ ಅರಸು ಕಂಬಳದ ಲಿಂಬೆದ ಬುಳಿತ ಬಹುಮಾನಗಳ ಆ ಗೌರವ ಐತಂದು ಐದು ಕಂಬಳದ ಪಾಲ್ಪಡೆ ಹೊಂದಿತ್ತು ಐದು ಬುಕ್ ಆಯಕಳ ಭಾವದ ಕಂಬಳ ಕಟ್ಪಾಡಿ ಬೂಡದ ಕಂಬಳ ಇಂದು ಪೂರ ಪಂಡ ಒಂಜಿ ಆಯಾ ಪ್ರದೇಶದ ಒಂಜಿ ಕುಟುಂಬದಾಗಲಿ ಸೇರಿದು ಈ ಕಂಬಳನ ಆಚರಣೆ ಮಾಡಿದೇರು ಆನಿದ ದಿನಡ್ಲ ಇನಿಕ್ಲ ಆ ಕಂಬಳದ ಇರ್ಲೇನು ಸಾಂಕೊಡು ಆ ಪ್ರಾಣಿಲೇನು ಸಾಂಕಂಡು ಏತೊಂಜಿ ನಮ್ಮ ಪ್ರೀತಿಡು ನಮ್ಮ ಇನ್ನೊಂದು ತೂವನು ಅಂತ ಪಂಡ ಪುಲ್ಯನ ಲೆಕ್ಕದ ಸುರು ನಮ್ಮ ಬೊಕ್ಕ ಚಾಪರ್ಪನ ಆ ಇರ್ಲಿಗೆ ತಿಂಡಿ ಬಾಂಡು ಸುರುಕು ಬಯ್ಯಡ ಜಪ್ಪನ ಸಮೇತ ಆ ಇರ್ಲಿನ ಕಿದಕ್ಬೋದು ಒಂಜಿ ಬೈ ಪಾಡ್ದಕ್ಕೆ ಇರ್ಲಿನ ತೂದು ಬರ್ತದೆ ನಮ್ಮ ನಿದ್ರೆ ಮಾಡ್ಕೊಂಡು ಪಂಡ ಇರ್ಲಿನ ಬಗ್ಗೆ ಆತ ನಮ್ಮ ಕಾಳಜಿ ಜೀವನ ಇನಿ ವಿಶ್ವಡೆ ಇರ್ಲಿನ ನಮ್ಮನೆ ತುಳುನಾಡು ಸಾಂಕಂಡಲ್ಲ ವಿಶ್ವದ ಈ ಆಸ್ಟ್ರೇಲಿಯಾಡು ಅಥವಾ ಅಮೇರಿಕಾಡ ಪೂರ ಹಿಂಗಂಡ ಪ್ರತಿ ಊರಿಲ್ಲ ಒಂಜಿ ನಾಯಿನ ಸಾಂಕುವೇರು ನಾಯಿ ಸಾಂಕುವೇರು ಪಂಡ ಒಂಜಿ ಫೈತ್ ಪ್ರಾಣಿಲೆಗ್ಲ ಮನುಷ್ಯಗಳು ಒಂಜಿ ದಾದನ ಆತ ಒಂಜಿ ಅವಿನಾಭಾವ ಸಂಬಂಧ ಆ ಫೈತ್ನ ಅಲ್ಲಿ ಗುರುತಿಸಬೇರು ಐತ ಒಂಜಿ ಮಾನಸಿಕ ನೆಮ್ಮದಿ ತಿಕ್ಕುನು ಮನ ತಿರಿಯೊಂದೇನು ತುಳುನಾಡದಾಗಲಿಗೆ ಕಂಬಳದ ಇರ್ಲಿನ ಕಟ್ಟದು ಆ ಇರ್ಲಿನ ಸಾಂಕದು ಕಂಬಳದ ಪಾಲ್ ಪಡೆಂಡನೆ ಒಂಜಿ ಸಂತೋಷ ಅನ್ನೋ ತಿರಿಯೋನಾಗಲಿ ಇತ್ತಂಡ ನಮ್ಮ ತುಳುನಾಡದಾಗಲಿ ಹೆಸರಿತ್ತ ಪನ್ಪುನಾಡಿರ್ ಪಂಡರ 4 ವಿಭಾಗಡ್ ಕಂಬುಳ ನಡಪುಂಡು ಪಂಡದು ಐದು ಬುಕ್ಕ ಧರ್ಮಸ್ಥಳದ ಧರ್ಮಾಧಿಕಾರಿಲ ನೆಂಚಿತ್ತಿನ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಮೇರ್ನ ಒಂಜಿ ನೇತೃತ್ವಡ್ ಆನಿದ ಕಾಲಡ್ ಕಂಬಳ ಪ್ರಾರಂಭ ಆಂಡು ಪನ್ಪಿನಂಚಿತ್ತಿನ ವಿಚಾರ ಈ ಒಂಜಿ ಕಂಬಳ ಕ್ಷೇತ್ರಡ್ ಕಂಬಳ ಗಿಡಪು ನಾಯಗ್ ದಾದಾಂಡಲ ಒಂಜಿ ಲಾಭ ಉಂಡ ದಯಪನ್ನಗ ಒಂಜಿ ಆತ್ ಶ್ರದ್ಧಾ ಭಕ್ತಿಡ್ ಅಕುಲ್ಲ ಪ್ರಾಕ್ಟೀಸ್ ಮನ್ಪುವೆರ್ ಆ ಒಂಜಿ ನಿರಂತರ ಪರಿಶ್ರಮ ಇಜ್ಜಂಡೆ ಖಂಡಿತವಾದ್ಲ ಒವೇ ಒಂಜಿ ಬೇಲೆಡ್ ನಮಕ್ ಯಶಸ್ವಿ ಪನ್ಪಿನವು ತಿಕ್ಕರೆ ಬಾರಿ ಭಂಗ ಉಂಡು ಸೊ ಈ ಒಂಜಿ ನಿರಂತರ ಪರಿಶ್ರಮ ಮಲ್ತೊಂದಿಪ್ಪು ನಂಚಿತ್ತಿನ ಮಲ್ಪು ನಂಚಿತ್ತಿನ ಏರು ಗಿಡಪು ನಕ್ಲೆಗ್ ದಾದಾಂಡಲ ಒಂಜಿ ವ್ಯವಸ್ಥೆ ಉಂಡ ಅಕ್ಲೆಗ್ ಒಂಜಿ ಲಾಭದಾಯಕವಾಯಿ ನಂಚಿತ್ತಿನ ಪಂಡದು ನುಮ್ಮದ ದಿನಟ್ಟು ಪೂರ ಇಂಚ ಪಂಡ ನಮ್ಮ ಆತ್ಮೀಯನ ಒಂಜಿ ಎರ್ಲಿ ಗಿಡಾರ ಸುರು ಮಲ್ತಂಡ ಉವೇ ನಮ್ಮದ ಪ್ರತಿಫಲ ಅಪೇಕ್ಷೆ ಇಜ್ಜಿ ದಾದಾಂಡ್ಲ ಕೊರಿಯರ್ದಾಂಡ ಸಂಭಾವನೆ ಕೊರಿಯರ್ ನಿಮ್ಮನ ಕಷ್ಟೋಗಾಗಲ ಆಪೇದಾರೆ ಇಂಥ ದಿನ ಇಂಚ ಅಂದ್ಪಂಡ ಕೆಲವೇ ಕೆಲವು ಓಟಗಾರ ಇದೆ 225 ಜೊತೆ ಒಂಜಿ 80 ಓಟಗಾರನಾಗಲಿ ಇತ್ತೇಟ
ಒಂದು 15 ಜನ 20 ಜನ ಓಟಗಾರನಾಗಲಿ ಒಂದು ಎಡ್ಡೆ ಸಂಭಾವನೆ ಉಂಟು ದಾಪಂಡ ಇನಿ ಎಡ್ಡೆ ಓಟಗಾರಿ ಗಿಡಂಡ ಮಾತ್ರ ಬಹುಮಾನ ಪನ್ನಂಚ ತೀರ್ಮಾನ ಬರ್ತೇವೆ ఇక్కడ పనులెక్కని ఎడ్డ టైమింగ్స్ పారదన పన్నొడుందండ ఎరుకు మాత్ర పారనత్తు గిడప్పునాయన కెపాసిటీ మిత్తే ఎరు ಪಾರ್ನ ಅಂಚ ಆ ಲೆವೆಲ್ 6 ಮಾತ್ರ ಲಾಕ್ ಬೇರೆ ಮಾಂತ ಕೆಲವುದು ಬ್ಯಾಟ್ಸ್ಮನ್ ಆಗಲಿ ಮಾತ್ರ ಜಾಸ್ತಿ 6 ಆಗ್ತದೆ ದಯಪಾನಿ ಆ ಕೆಪಾಸಿಟಿ ಪೋಡ ಅಂಚ ಬೌಲರ್ ಸೇಮ್ ಬೌಲರ್ ಅಂಚಿನ ಗಿಡಪುನೇ ಇಲ್ಲ ಎಡ್ಡೆ ಶ್ರೀನಿವಾಸ ಗೆರಡಿ ಗಿಡಂಡ ನಿಶಾಂತ್ ಶೆಟ್ಟಿ ಗಿಡಂಡ ಆನಂದ ಗಿಡಂಡ ಅಕ್ಕೇರಿ ಸುರೇಶ ಗಿಡಂಡ ನಿರೀಕ್ಷೆ ಇಪ್ಪು ಈ ಟೈಮಿಂಗ್ಸ್ ಬರ್ಪನೆಕಲು ಆ ವಿಶ್ವನಾಥೆ ಬೈಂದೂರದ ಅಂಚಿನ ಹುಡುಗಿಯ ಗಿಡ ಅಂತೆಲ್ಲ ಬರ್ಪುಂಡು ಅಂಚ ಈ ಕಂಬಳದ ಈ 4 ವಿಭಾಗದ ಗಿಡಪುನ ಇಟ್ಲ ಇತ್ತೆ ಪ್ರಸಕ್ತವಾದ ಕೆಲವೊಂದು ಸಂಭಾವನೆಯಲ್ಲಿ ಉಲ್ಲ ಅಂಡ ಐಡ್ಲ ವಿಶೇಷವಾದ ಏನ ಆಸಕ್ತಿ ಮುಖ್ಯ ಈ ಕಂಬಳಡಿ ಯಾನ್ ಇಪ್ಪುಡು ಯಾನ್ ಗಿಡ್ತು ಸಾಧನೆ ಮಲ್ಪುಡು ನನ್ನ ಭಾವನೆ ಮುಖ್ಯ ಈ ನಮ್ಮೊಂದು ಎನ್ನ ದಾಖಲೆ ಬರ್ಬುಂಡ ಎನ್ನ ಇಟ್ಟು ಎಡ್ಡೆ ಟೈಮಿಂಗ್ಸ್ ಬರುಂಡ ನಿರೀಕ್ಷೆ ಇಪ್ಪುಜಿ ಯಾನ್ ಗಿಡ ನೀರು ಕೊಂಚ ಮೇಟ್ಲು ತೆತ್ತುಕೊರುಡು ನನ್ನ ಮನೋಭಾವ ಮಾತ್ರ ಗಿಡಪುನ ಆಡೈಪು ಅಂಚನೆ ಕಂಬಳ ಸಂಘಟಕರ್ನಿಗ್ಲಿಟ್ಟು ದಾಲಾನಿಟ್ಟು ಲಾಭ ಇದ್ದಂದೆ ಖರ್ಚು ಮಂತದ್ದು ಈ ಮಾತ್ರ ವ್ಯವಸ್ಥೆ ಮಾಡ್ತದೆ ಆ ಕರಿತ ವ್ಯವಸ್ಥೆ ನೀರದ ವ್ಯವಸ್ಥೆ ಶಾಮ್ಯಾನದ ವ್ಯವಸ್ಥೆ ಭತ್ತನಗಲ ಅತಿಥಿ ಸತ್ಕಾರದ ವ್ಯವಸ್ಥೆ ಇದು ಮಾತ್ರ ಒಂದೇ ಡೊನೇಷನ್ ದೇತೊಂದ ಡೊನೇಷನ್ ಕಮ್ಮಿ ಅಂಡ ಕೈ ಹಿಡಿದು ಬಾರ್ದೇ ಕಂಬಳ ಮಲ್ಪ ಅಂಡ ಆಗ ಒಂಜ ಪ್ರೀತಿ ಇತ್ತನ್ನ ಮಾತ್ರ ಕಂಬಳ ಮಲ್ಪಾರ ಮಸ್ತ್ ದುಡ್ಡದಾಗ್ಲಿಲ್ಲ ಕೋಟ್ಯಾಧೀಶರ್ನಾಗ್ಲಿಲ್ಲ ಬ್ಯಾಂಕ್ ಬ್ಯಾಲೆನ್ಸ್ ತುಂಡ 100 ಕೋಟಿದ ಬ್ಯಾಲೆನ್ಸ್ ತಗಲಿ ಇಪ್ಪೇರಿ ಅಂಡಾಗ್ಲಿ ಕಂಬಳ ಮಲ್ಪಿಜ ಬ್ಯಾಂಕ್ ಬ್ಯಾಲೆನ್ಸ್ 3 ಲಕ್ಷ ಗಟ್ಟಲೆ ಇಜ್ಜಿಂಡಲ್ಲ ಆಯ್ರಿ ಕಂಬಳ ಮಲ್ಪನೆ ಐಪಿ ನನ್ನ ಆಸಕ್ತಿ ಮುಖ್ಯ ನಮ್ಮ ಮಂಗಳೂರದ ಬ್ರಿಜೇಶ್ ಚೌಡ್ರ 5 ವರ್ಷ ಪಿರಪ್ಪ ಕಂಬಳನಿ ಉಂಟು ನನ್ನ ಪುರ್ತುಡು ಕರೆ ಕಡ್ತದ ಕಂಬಳ ಮಲ್ತನಾರ ಬಟ್ ಅವ್ರ ಕ್ಯಾಪ್ಟನ್ ಆದಿತ್ತನಾರ ಒಂಜಿ ಸೈನಿಕ ಆದಿತ್ತನೇಟ ಆ ಧೈರ್ಯದ ತೊಂಡೇರು ಮಾತೆರ್ಲಾರಿಗೆ ಬಂದಿತ್ತಾರೆ ಈ ಕಂಬಳ ಉಂತುನು ಪುರ್ತುಡು ಕಂಬಳ ಬೋಡ ಅಂದ್ ಸರಿ ಅನ್ನೊಂಜ ಪಾತೆರಕ್ಕೆ ನೋಡಿರಡ ದಾಯಪನ್ನಗ ಆನಿದ ಕಾಲಡ್ ಆತು ಬಂಗಡ್ ಒಂಜಿ ಎಲ್ಲಿಯ ಮಟ್ಟಡು ಶುರುವಾಯಿನ ಚಿತ್ತನ ಕಂಬಳ ಬಾರಿ ಪೊರ್ಲುಡು ನಡತು ಬತ್ತಂಡ ಆಂಡ ಕಂಬಳ ಈತು ಶೋಕಡು ಮಿನ್ಕೊಂದುಂಡು ಪನ್ಪಿನ ಚಿತ್ತನ ಪೊರ್ತುಡ ಉಂತೊಡು ಪನ್ಪಿನ ಒಂಜಿ ನಿಷೇಧಾಜ್ಞೆ ಬರ್ಪುನ ಒಂಜಿ ಬರ್ಪುಡು ಪನ್ಪಿನ ಚಿತ್ತನ ಒಂಜಿ ನಿರೀಕ್ಷಲ ಇತ್ತಂಡು ಪೂರಕ್ತೆಗ್ಲ ಆ ಪೊರ್ತುಡು ಪೂರ ಒಂಜಿ ತುಡುವೇರು ಒಂಜಾದು ಕಂಬಳ ನಮಕ್ ಬೋಡು ನನ್ನ ದುಂಬುಗ್ಲ ಕಂಬಳ ಒರಿಯೋಡು ಪನ್ಪಿನ ಚಿತ್ತನ ಒಂಜಿ ಅಂಗಲ ಅಪ್ಪದಿ ಈ ಒಂಜಿ ವಿಚಾರದ ಬಗ್ಗೆ ದಾದ ಪನ್ಪರ ಬಂತು 2014-15 ಪ್ರಪ್ರಥಮವಾದ ಕಂಬಳ ಪೇಟದಾಗಲ ನಂಜಿ ರಿಕ್ವೆಸ್ಟ್ ಲೆಟರ್ ಕರ್ನಾಟಕ ಸರ್ಕಾರಕ್ಕೆ ಒಂದು ರಿಕ್ವೆಸ್ಟ್ ಲೆಟರ್ ಬರೆಯರು ಕಂಬಳದ ಹಿಂಸೆ ಉಂಡು ಅವೆನ್ನು ನಿಗ್ಲು ಉಂತೌಡು ಅಂತ ಪನ್ನೊಂಜಿ ರಿಕ್ವೆಸ್ಟ್ ಲೆಟರ್ ಕರ್ನಾಟಕ ಸರ್ಕಾರ ಬರೇನೇನು ಕರ್ನಾಟಕ ಸರ್ಕಾರದ ನಮ್ಮದ ಕ್ಯಾಬಿನೆಟ್ ಹತ್ತು ಅದಿನ ಕಾರ್ಯದರ್ಶಿಲು ನಮ್ಮ ಜಿಲ್ಲಾಧಿಕಾರಿಗೆ ಒಂದು ಲೆಟರ್ ಬರೆಯರು ಕಂಬಳದ ಹಿಂಸೆ ಉಂಡ ಇಜ್ಜ ನಿಗ್ಲು ತೂದು ನೆಕ್ಕೊಂದು ರಿಪೋರ್ಟ್ ಬರೆಯಲಿ ಅಂತ ಮೊಗುಲು ಬತ್ತದ ಕಂಬಳೆಲ್ಲ ತೂಯ್ಜರು ರಿಪೋರ್ಟ್ ಬರೆಯದೇ ಬಿಡಿಯರು ಕಂಬಳ ಉಂತಲ್ಲ ಮಾತ್ರ ಬರೆಯನು ಆಕ್ಚುಲಿ ನಡೆದ್ರೆ ಏನಂದ್ರೆ ರಿಕ್ವೆಸ್ಟ್ ಲೆಟರ್ ಆನಿದ ದಿನ ಕಂಬಳ ಉಂತ ಉಡುಂದಲತ್ತೆ ಹಿಂಸೆ ಉಂಡೋಡು ಉತ್ತಲ್ಲ ಎಂದು ಬರುತ್ತೆ ಐದು ಬೊಕ್ಕ ನಮ್ಮ ಕೋರ್ಟ್ಗೆ ಪೋನಾಗ ಏನಂದ್ರೆ ಐದು ಆ ಲೆಟರ್ನ ತೂನಾಗ ಆ ದಿನತ್ತ ಜಡ್ಜ್ ಅಬ್ದುಲ್ ನಜೀರ್ ಸಾಬ ಇಂದು ಪೂರ ಪರಿಶೀಲನೆ ಮಲ್ತದೆ ಖಾಲಿ ರಿಕ್ವೆಸ್ಟ್ ಲೆಟರ್ ಮಾತ್ರ ಇನ್ನು ಕೆಲವು ಕಂಡೀಷನ್ ಪಾಡ್ದು ಇಲ್ಲಿ ಕಂಬಳ ಮಲ್ಪನೆಗೆ ದಲ್ಲ ತೊಂದರೆ ಇದನ್ನೇ ಹಿಂಸೆ ಇಜ್ಜಿನ ಪಣದು ಹೈಕೋರ್ಟ್ ಆಜ್ಞೆ ಪಡೆಯುವುದು ನಮ್ಮ ಕಂಬಳ ಆಚರಣೆ ಮಾಡ್ತಾರೆ ಆನಿದ ದಿನ ನೇತೃತ್ವ ವಹಿಸಿನಾಗಲಿ ಸರಿ ಸುಮಾರು 125 ಜೊತೆ ಇರಲು ಪಾಲ್ಪಡೆದು ಒಂಜಿ 25,000 ಜನ ಮಂಗಳೂರದ ಒಂಜಿ ನೆಹರು ಮೈದಾನದ ಜಿಲ್ಲಾಧಿಕಾರಿ ಕಚೇರಿಗೆ ನಮ್ಮ ಮನವಿ ಕೊರಿಯ ಭಾಸ್ಕರ್ ಕೋಟ್ಯಾನ್ರು ವಾಮಂಜೂರು ನವೀನ್ ಆಳ್ವೀರು ಸುಕುಮಾರ್ ಶೆಟ್ರು ಪೂರ ನೇತೃತ್ವ ವಹಿಸಿನಾಗಲಿ ಈ ಕಂಬಳದ ನೇತೃತ್ವ ವಹಿಸೋದು ಪೂರ ಇರುತ್ತೆ ಯಜಮಾನರಾಗಲಿ ಒಂಜೇ ಕೂಗ ಏನಂದ್ರೆ ಕಂಬಳ ನಂಗೆ ಬೋಡು ನಮ್ಮ ಸಾಂಕಿನ ಇರ್ಲಿ ನಮ್ಮ ಗಿಡಪನ ನಮ್ಮ ಇರ್ಲಿನ ಇಂಚ ಸಾಂಕ್ ಒಂದು ಸುರುಕು ನಿಗ್ಲ ಇನ್ ತೂಲೆ ಇರ್ಲಿ ಈತು ಪೂರ್ಲು ನಮ್ಮ ಸಾಂಕದ ಈ ಇರ್ಲಿ ನಮ್ಮ ಒಂಜಿ ದಿನ ಒಟ್ಟುಗೂರೆ ಗಿಡನಾಗ 15 ಸೆಕೆಂಡ್ ನಂಗೆ 5 ಸುತ್ತು ಗಿಡನಾಗ ಸ್ವಲ್ಪ ಸೆಕೆಂಡ್ 1.5 ಮಿನಿಟ್ ಮಾತ್ರ ಗಿಡ ಪುನಃ 325 ದಿನ ಜೋಕುಲ್ಲೇಕ ನಮ್ಮ ಸಾಂಕು ಇಂಚಪದ ಕೆಲವು ನಿಗ್ಲು ಫೋಟೋ ತೂವರಯ್ಯಾವ ಆ ಇರ್ಲು ಒಂಜಿ ನಿಧನ ಆಯ್ನ ಪೊರ್ತುಡು ನಮ್ಮ ಕುಟುಂಬದ ಸದಸ್ಯಗೆ ಇಂಚಿನ ಮಾತ್ರ ಕುಂಟು ಪಾಡ್ದ ಒಂಜಿ ಶವ ಸಂಸ್ಕಾರ ಮಲ್ವನ ಅವೇ ರೀತಿ ಒಂಜಿ ಶವ ಸಂಸ್ಕಾರ ಮಲ್ಪನ್ ಪಂಡ ಆ ಇಲ್ಲದೊಂಜಿ ಸದಸ್ಯನ ಕಳೆವನ್ನಂಚಿನ ಬೇಜಾರುಂಡು ಅವೇರು ಕಟ್ಟಿನಾಗ ಮಾತ್ರ ಗೊತ್ತು ಎರುಳ ಕಟ್ಟಂದೆ ಎರ್ಲೆಲ್ಲ ಗಿಡ ಅಂದೆ ಕೆಲವು ಪೂರ ಏನು ತಿರಿದಿನಾಗ್ಲಿಂದ ಪಾತ್ರನಾಗ್ಲಿ ಉಳ್ಳೇರು ಇಜ್ಜರಂದಲ್ಲ ಅಂಡ ಆ ಇರು ಕಟ್ಟಿನಾಗ ಇರು ಸಾಂಕಿನಾಗ ಮಾತ್ರ ಆ ಬೇನೆ ಗೊತ್ತು ಪಾರ್ನ್ಯಾಗ ಮಾತ್ರ ಐತೆ ಖುಷಿ ಗೊತ್ತು ಇನ್ನೇ ಅವಳು ಹುಸೇನ್ ಬೋಲ್ಟ್ 100 ಮೀಟರ್ ಪ್ರಶಸ್ತಿ ಪಡನಾಗ ಏತು ಖುಷಿ ಪಡೆಪೇನ ಒಂದೇ ಕಂಬಳದ ಗಿಡದ ಮಂಜೊಟ್ಟೆ ಬತ್ತು ಗಿಡತನಾಗ್ಲಿ ಅವೇ ಖುಷಿ ತಿಕ್ಕು ಸಂತೋಷದ ಬಗ್ಗೆ ಅದಲ್ಲ ಡಿಫರೆನ್ಸ್ ಇಜ್ಜಿ ಪ್ರಶಸ್ತಿದ ಐಟೆ ದುಡ್ಡದ ಬಗ್ಗೆ ಹೆಚ್ಚಿಪ್ಪು 1,200 ಕೋಟಿದ ಲಿಯೋನಲ್ ಮೆಸ್ಸಿ ಸಮೇತ ಒಂದೊಂದು ಮ್ಯಾಚ್ ಸೋಪುನ ಗೆಂದುನದಲ್ಲ ವಿಷಯ ಆಯ್ತು ಬಟ್ ಆಂಡ ಆ ಕ್ರೀಡದ ಬಗ್ಗೆ ಆಸಕ್ತಿ ಆ ಕಂಬಳದ ಬಗ್ಗೆ ಪ್ರೀತಿ ತಮ್ಮ ಸಾಂಕಿನ ಇರ್ಲೇನ ಬಗ್ಗೆ ಒಂದು ಪುರ್ಲದ ಪ್ರೀತಿ ಉಳ್ಳತ್ತೆ ಅವು ಕಂಬಳದ ಮಾತ್ರ ತಿಕ್ಕೊಂಡು ಇನ್ನು ಅಂತಾರಾಷ್ಟ್ರೀಯದ ವೈದ್ಯಕೀಯ ನೆಟ್ ಸಮೇತ ವಿಜ್ಞಾನಿ ಸಮ ನಾಡು ಪತ್ತನೆ ಏನ ಫೈತ್ ನಮ್ಮ ಪ್ರಾಣಿಲೇನು ಸಾಂಕಗ ನಂಗೆ ಹೃದ್ರೋಗ ಕಮ್ಮಿ ಆಪುನು ಅಂಚದು ಪೂರ ಜನ ನಾಯಿಲೇನು ಸಾಂಕ್
ಎರ್ಲೆ ಸಾಂಕುಜೇರಿ ಕುದುರೆ ಸಾಂಕುನೆ ಎಲ್ಲಿ ಬಟ್ ಹಾಗೆ ಐತ ಬಗ್ಗೆ ಆ ಪ್ರೀತಿ ಆ ನಾಯಿ ತೋಜಮನಂಚಿನ ಪ್ರೀತಿ ಆ ಎರು ತೋಜಮನಂಚಿನ ನಮಕ್ ತೋಜಮನಂಚಿನ ಪ್ರೀತಿ ಉಂಡತೆ ಅವು ಕೋಟ್ಯಾಂತರ ರೂಪಾಯಿ ಇತ್ತುಂಡಲ್ಲ ತಿಕ್ಕನ್ ನಮ್ಮ ಇಲ್ಲಡೆ ಮಲ್ಪನ ಎರು ಮಲ್ಪನ ಅಂಚಿನ ಆ ಒಂಜಿ ಆ ಪ್ರೀತಿದ ಭಾವನೆ ಉಂಡತೆ ಐನ್ ಮಂತನಾಗ ಮಾತ್ರ ಗೊತ್ತು ನಮಗೆ ನಮ್ಮ ಎಲ್ಲಿಡ್ದು ಇನಿ ಮುಟ್ಟಲ್ಲ ನಮ್ಮನೆ ಇಲ್ಲಲ್ಲ ರೆಡ್ಡಿ ಇರಲಿಲ್ಲ ಇರ್ಲು ಬೋಡೆ ಇರ್ಲು ಇಜ್ಜಿನ ನಮಗೆ ನಿದ್ರೇನೆ ಇಂದು ದಾಯ ಪಂಡ ಆ ಪ್ರೀತಿ ಮಾತ್ರ ನೆಟ್ಟದಲ್ಲ ದುಡ್ಡು ಮಲ್ಪರೈಜಿ ನೆಟ್ಟು ಈ ಎರ್ಲೇನು ಸಾಂಕಿ ಗುಳ್ಳಿಗೆ ನಮಕ್ ದಿನಕ್ಕೂ 350 ಗ್ರಾಮ್ ಸರಿ ಆಪಣ ಒಂಜಿ ಮನುಷ್ಯಗೆ ಮ್ಯಾಕ್ಸಿಮಮ್ 350 ಗ್ರಾಮ್ ಸರಿ ಉಣಸ್ ಮಲ್ಪರ ಎರುಕು ಮೂಜಾರ ಕಿಲ ಕೊಡ್ಬೋದು ನಮ್ಮನ ಐತ 10 ಪಟ್ಟೈಗೆ ಖರ್ಚುಂಡು ಆಂಡಲ ಎರ್ಲು ಬೋಡ್ದು ಅಂಡ ತುಳುನಾಡು ಮಾತ್ರ ತಿಕ್ಕೊಂಡು ತುಳುನಾಡದ ನಮ್ಮನ ಕಾಸರಗೋಡು ಪತ್ತಿನ ಉತ್ತರದ ಆಂಕೋಲ ಮಠ ಇದು ಉತ್ತರ ಕನ್ನಡದ ಭಟ್ಕಳದ ಜವನಿರ್ಲಿ ಇರ್ಗಿಡಪನಗುಲ್ಲೇರು ಅಂಚಿದ ಕಂಬಳ ನವಂಬರ್ ಪ್ರಾರಂಭ ಆದ ಡಿಸೆಂಬರ್ ಮುಗಿನ ಒಂಜಿ ತಿಂಗಳ ಕಂಬಳಡೆ ಅವನಿ ತರಬೇತಿ ಕೇಂದ್ರ ಇತ್ಲಕ್ಕೆ ಇನ್ನು ಕನೆ ಫಲ ಅಡ್ಡ ಫಲ ಇದಿರ್ಲು ಅಂಚಿದಾಗ್ಲಿ ಬತ್ತಿನ ಮೂಲ ಫಲ ಮುಟ್ನಾಗ್ಲೇ ಇಚ್ಚಿ ಆನ ಮುಂದೆ ಪರಿಸ್ಥಿತಿ ನಿರ್ಮಾಣ ಆಗ್ತದೆ ಅಂಡ ಅವ್ರ ಜವಣಿರಿ 14 ವರ್ಷದ ಹುಡುಗಿ 20 ವರ್ಷದ ಹುಡುಗಿಲ್ಲ ಕನೆ ಫಲ ಇಡುತ್ತವೆ ಭಟ್ಕಳ ಶಂಕರನ ಕರಿನ ವರ್ಷ ಬತ್ತನ ಹುಡುಗಿ ಐ ಫಲ ಎಲ್ಲ ಉತ್ತರ ರೆಡಿ ಆಗ್ಲಿಲ್ಲ ಆಸಕ್ತಿ ಉಂಟು ಬಹುಶಃ ಆಗ್ಲಿ ಸಂಭಾವನೆ ನಿರೀಕ್ಷೆ ಇಪ್ಪುಜಿರಿ ಕಂಬಳಡೆ ಹೆಂಗೆ ಇಪ್ಪುಡುದು ಮನ್ನ ನಿರೀಕ್ಷೆ ಮಾತ್ರ ಇಪ್ಪುವೇರು ಅಂಚಾದ ತುಳುನಾಡದ ಒರಿಯಕೊರಿನ ಒಂಜಿ ಸಾಕಾರ ಮನೋಭಾವ ಬಹುಶಃ ಇಡೀ ಜಿಲ್ಲೆಡು ನಮ್ಮ ಓಲೇಪೋಣ ನಮ್ಮ ನಿನ್ನ ಗುರುತು ಮಲ್ತಿರ್ನ ಅಂದ ಅವು ಕಂಬಳ ನಮ್ಮ ಉಲ್ಲನ್ ಗೊತ್ತಿದ್ರೆ ಈ ಜಿಲ್ಲೆಗೆ ನಮ್ಮ ಪ್ರಚಾರ ಗೊತ್ತಿಕ್ಕು ಬೇತೆ ವಾನಮಂದ ಪ್ರಚಾರ ಎಲ್ಲ ಬಡ್ತಿ ದುಡ್ಡು ಇತ್ತನೇ ಮಲ್ಪದನ ಕೆಲಸ ದುಡ್ಡು ದಾಂತನೇ ಮನಸ್ಸದ ಪ್ರೀತಿ ವಿಶ್ವಾಸ ಹಿಡಿದು ಇದು ಮಲ್ಪನಂಚಿನ ಹಲವಾರು ಜನ ಉಳ್ಳೇರು ಇನ್ನು ನಮ್ಮ ಜಿಲ್ಲೆದ ಹಲವು ಕಂಬಳದ ಈ ಕಂಬಳದ ವ್ಯವಸ್ಥಾಪಕರನಾಗಲಿ ಬಹುಶಃ ನಮ್ಮನ ಊರದ ಜವಣೇರನ್ನು ಅಂಚಿನ ಸ್ನೇಹಿತರನಾಗಲಿ ಸೇರ್ಸೋದು ಕೆಲವು ಡೋನರ್ನಾಗಲಿ ಮತ್ತೊಂದು ಕಂಬಳನ ಆಚರಣೆ ಮಾಡಿ ಇನ್ನು ಮೂಡುಬಿದ್ರದ ಕಂಬಳ ಮಿಯಾರದ ಕಂಬಳ ಪಿಲಿಕುಳದ ಕಂಬಳ ಈ ಸರ್ಕಾರಿ ಜಾಗ ನಡಪುನ ಈ ಒಂದು ವಿಚಾರದ ಬಗ್ಗೆ ಅನುಪಾತರುಡುತ್ತೆ ಸರ್ ಸರ್ಕಾರಿ ಕಂಬಳ ಅಂದದಾದ ನಮ್ಮ ಪನ್ಪ ಈ ಸಲ ನಮ್ಮನ ಪಿಲಿಕುಲಡ್ ಒಂಜಿ 8 ವರ್ಷದ ಬೊಕ್ಕ ಕೂಡ ನಮ್ಮ ಶುರು ಮನ್ಪೊಡು ಪನ್ಪಿನಂಚಿತ್ತಿನ ಒಂಜಿ ಉದ್ದೇಶ ಬೈದಣ್ಣ ನಮ್ಮನ ರಾಜೇಂದ್ರ ಕೆ.ವಿ. ಸರ್ ಪಂತೇರು ಈ ಒಂಜಿ ವಿಚಾರದ ಬಗ್ಗೆ ದಾದ ಪನ್ಪರು ಬಂತು ಪಿಲಿಕುಲಡ ಆಪಗದ ಜಿಲ್ಲಾಧಿಕಾರಿ ನೇತೃತ್ವದ ಕಂಬಳ ನಡತದೆ ಬಸ್ ಒಂಜಿ ಜಿಲ್ಲಾಧಿಕಾರಿನ ನೇತೃತ್ವದ ಒಂಜಿ ಕಂಬಳ ನಡತೊಂದು ಅಂಡ ಈ ಕಂಬಳದ ಹಿಂಸೆ ಇಜ್ಜಿ ಕಂಬಳ ಮಾಂತಿರ್ನ ಈ ಜಿಲ್ಲೆದ ಜನಕ್ಲಿಗೆ ಬೋಡಿತ ನಂಚಿನ ಕಂಬಳ ಅಂತ ಒಂಜಿ ಸಂದೇಶ ರವಾನೆ ಆಯ್ತು ಜೊತೆ ನಮ್ಮನ್ನ ಜಿಲ್ಲಾಧಿಕಾರಿ ಇಲ್ಲಿಗೆ ಆ ಕಂಬಳದ ಬಗ್ಗೆ ಹೆಚ್ಚಿನ ವಿಶೇಷ ಆಸಕ್ತಿ ಉಂಟು ಹೆಚ್ಚಿನ ಕಂಬಳಕ್ಕೆ ಬತ್ತ ಕಂಬಳನ ತೂಪೇರು ನಮ್ಮನ ಕಮಿಷನರ್ ಶಶಿಕುಮಾರ್ ಸಮೇತ ಹಲವು ಕಂಬಳನ ಬತ್ತು ವೀಕ್ಷಣೆ ಮಾಡ್ತೇವೆ ಈತ ಪುರ್ಲದ ಈ ಕಂಬಳನವ್ರು ಇಂಥವರ ಬಿದಾಡ್ದಿಂದ ಅಂಡ ಐದು ಮೆಕ್ಕಿನಂಚಿನ ಐತೆ ಹಲವು ಈ ಬೇತೆ ಬೇತೆ ಪುದಾರ್ದ ಸಂಘಟನೆಗಳು ಹುಲ್ಲ ಮೊಗಲು ಈ ಸಂಘಟನೆ ಏನ ಮಲ್ಪೊಂದು ಪಂಡ ಅಟ್ಲೀಸ್ಟ್ ಆಯ್ತ ಏರ್ ಬ್ಯಾನ್ ಮಲ್ಪೊಂದು ಪಂತೆನ ಆನೆ ಇಲ್ಲಲ್ಲ ಪುರ್ಲು ತೊಂದು ನಾಯಿಲ ಆಗ್ಲಿಕ್ಕೆ ಸಾಂಗತಿಜೇರು ಪೊಲೀಸ್ ನಾಯಿಲು ಕೆಲವು ಡಬರ್ ಮನ್ ನಾಯಿಲೇನು ಲೈನಿತೆ ನಾನು ನೆಕ್ಸ್ಟ್ ಓಡಿ ಕಡಪುಣ್ಣದ ಮನ್ನಂಚಿನ ಕೆಲವು ತೀರ್ಮಾನಗಳು ಬರ್ತದೆ ನಮ್ಮ ತೂತ ಏರಲ್ಲ ಸಾಂಕುನಾಗ್ಲಿತ್ತನ ಕೊರ್ಪೇರಂದು ಅಲ್ಲ ಇರ್ಲೇನು ಅಂಚ ದಾಲ ಮಲ್ಪಂದು ಐಕಲ್ನ 22 ವರ್ಷಲ 22 30 ವರ್ಷ ಎರ್ಲು ಬದುಕುವ ಆ ಪೊರ್ತುಲ ಏರ್ಲೆಗೆ ಒಂಜಿ ಪುಂಡಿ ಕುಡುಪಾಡ್ದ ಇನ್ನು ಸಾಂಕುನಂಚಿನ ತುಳುನಾಡ್ದ ಆ ಕಂಬಳದ ಪ್ರೇಮಿಲೇರು ಸ್ವತಃ ನಮ್ಮನ ಇಲ್ಲಲ್ಲಿತ್ತನ ಎರ್ಲು ಸಮೇತ ಅಂಚೆ ನಮ್ಮ ಏತ್ತ ಇನ್ನು ಪ್ರೀತಿದ ಸಾಂಕು ಒಂದು ಪಂಡ ಅವು ಐನು ಬುಕ್ಕರಿ ಪಂಡ ಎಕ್ಸ್ಪ್ಲೇನ್ ಮಾಡ್ಕೊಡ್ದ ಇಲ್ಲಡೆ ಬತ್ತು ನಾನು ಮಾತ್ರ ಗೊತ್ತಾ ಓಲಾ ಆಯ್ತದ ಅದನ್ನ ಓಲಾ IAS ಕಲ್ತದ ಪುಸ್ತಕಗಳು ಬರೀತಾನೆ ಇನ್ನು ಓದಿನೇನು ಮಾತ್ರ ಮನ್ಪನತ್ತೆ ಪ್ರಾಕ್ಟಿಕಲ್ ಅನುಭವ ಅದು ಬರ್ತದೆ ಪಂಡೆಡ್ನ ಇನ್ನು ಓದ್ತಾ ನೋಡಿ ಅಂಚಾದ ಈ ಪೇಟದಾಗಲಿನ ಎಂಜಿನ ಇತ್ತಂಡಲ್ಲ ನಮ್ಮನ ಜನಪ್ರತಿನಿಧಿಗಳು ನಮ್ಮ ಜಿಲ್ಲೆದ ಸಂಸದರನಾಗಲಿ ನಮ್ಮ ರಾಜ್ಯದ ಶಾಸಕರನಾಗಲಿ ನಮ್ಮ ಕೇಂದ್ರದ ನರೇಂದ್ರ ಮೋದಿ ಸಮೇತ ಕೆಲವು ಸಲ ಟ್ವೀಟ್ ಮಾಡಿದನುಂಡು ಈ ಕಂಬಳಗೊಂಜಿ ಶುಭಾಶಯ ಪಂತನುಂಡು ಕೇಂದ್ರದ ಸಚಿವರು ಕಿರಣ್ ರಿಜಿಜು ಐಕೊಂಜಿ ಟ್ವೀಟ್ ಮಾಡಿದನುಂಡು ಕಂಬಳ ಅಂದ್ಪಂಡು ಇದು ಪೊರ್ಲದ ಕಂಬಳ ನನಾತು ಮನ್ನಣೆ ಪಡೆಯವಾಡನ್ನು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟದ ಪೇಪರ್ ಲೆಡ್ ಮುಖಪುಟ್ಟಟ್ಟು ಬರ್ತನೆ ಕಂಬಳದ ಓಟಗಾರನ ಬಗ್ಗೆ ಬಟ್ ಇರ್ಲೇನೊಟ್ಟಿಗೆ ಪಾರ್ದನೆ ಅಂಡಲ್ಲ ಆ ಪುದರ್ ಬತ್ತನ ಐತನೆ ಅವು ಕಂಬಳದ ಕ್ಷೇತ್ರಕ್ಕೆ ನೀವು ಸಂದಿನಂಚಿನ ಗೌರವವನ್ನು ನಮ್ಮ ತೆರೆಯುವ ಅಂಚನೆ ಈ ಮಾಧ್ಯಮ ಮಿತ್ರರನ್ನಾಗಲಿ ಕಂಬಳ ದೃಶ್ಯ ಮಾಧ್ಯಮ ಈ ಪರ್ಯಾವು ಅದನ್ನು ಪತ್ರಿಕಾ ಮಾಧ್ಯಮ ಈ ಪರ್ಯಾವು ಈ ಕಂಬಳಗೆ ಹೆಚ್ಚಿನ ಒತ್ತನ್ನು ಕೊರ್ನು ಕರಿನ ವರ್ಷ ಒಂಜಿ ಕಂಬಳನ 7 ಲಕ್ಷ ವ್ಯೂವರ್ಸ್ ನಮ್ಮ ತೂತ 4 ಚಾನಲ್ದಾಗಲಿ ಟೋಟಲ್ ಅದು 7 ಲಕ್ಷ ಜನ ಈ ಕಂಬಳನ ತೂತಿರಂದ ಆಸಕ್ತಿ ಉಂಡು ಒಂದಾಯ್ತು ಅರ್ಥ ಅಂಚಾದ ಕಂಬಳ ನನ್ನ ವಿಷಮಾನ್ಯತೆ ಪಡೆಯೋಡ್ದಂಡ ಈ ಕಂಬಳಗೆ ಒಂಜಿ ಹೊಸ ಆಯಾಮ ಬರೋದು ಒಂಜಿ ಸಮಯದ ನಿಗದಿ ಬೋಡು ಈತ ಸಮಯದಲ್ಲಿ ನಮ್ಮ ಮುಗಿಪುವನಿ ಈ ಕಂಬಳನ ಪನ್ನ ತೀರ್ಮಾನ ಬರೋದು ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ನಮ್ಮ 1 ಡೇ ಮ್ಯಾಚ್ ಉಂಡು ಅದನ್ನ 20 ಓವರ್ದ ಮ್ಯಾಚ್ ಉಂಡು 3ನೇ ಮ್ಯಾಚ್ 2 ಓವರ್ ಹುಗಿಂಡು ಟೈಮ್ ಕರಿಂದ ಓವರ್ ಎಣ್ಮನಿ 20 ಓವರ್ದ ಮ್ಯಾಚ್ ಅಂಡಲ್ಲ ಸಮಯ ಮೀರ್ದು ಬರ್ಸೋರ್ದ ಹತ್ರ ಸಮಯ ಇದ್ದನು ಈ ಟೈಮ್ ಮುಗಿ ಹೊಡೆಯವು 2 ಓವರ್ ಮ್ಯಾಚ್ 5 ಓವರ್ದ ಮ್ಯಾಚ್ 20 ಓವರ್ ಉತ್ತದ ಉಂಡು ಇಂಚಿನ ಮಾಂತ ವ್ಯವಸ್ಥೆ ಅಂಚಿನ
ನಮ್ಮನ ಕ್ರೀಡೆಡ್ ಉಂಡತ್ತೆ ಅವೇ ಕಂಬಳಗಲ ಬರೋದು ಈತ ಟೈಮದಲ್ಲೇ ಮುಗಿಸಿದ ಇಡಿಗೆ ಐತೆ ಎಂಡ್ ಮುಗಿಡು ಫಿನಿಶ್ ಆ ನೆಕ್ ವ್ಯವಸ್ಥೆಗೆ ಬರೋದು ಕೊಂಚ ಹೊಸ ಆಯಾಮ ಮಲ್ಪೋಡು ಮಾತೆರಪ್ಪ ಸೇರ್ದು ಈ ಕಂಬಳ ವ್ಯವಸ್ಥಾಪಕರನಾಗಲಿ ಒಂಜಿ ಸೇರ್ದು ಒಂಜಿ ಅಸೋಸಿಯೇಷನ್ ರಚನೆ ಮಂತದ್ದು ಈ ಕಂಬಳ ಒಂಜಿ ಹೊಸ ಆಯಾಮ ಕೊರಡು ಈ ಆಯಾಮ ಕೊರಂಡ ಪ್ರತಿ ಒಂಜಿ ಕಂಬಳ ಅಡಿತನೇ ಆಗಲ ಗೌರವ ಕಂಬಳ ತೂಬನೇ ಆಗಲ ಖುಷಿ ಈಜಿನವರನ್ನ ಮೊಬೈಲ್ ತೂಬಿಡೆ ಕಂಬಳ ಇಂದ ಆಯ್ತು ಪನ್ನ ಬೊಕ್ಕರಿ ಪನ್ನ ಅಂಚಿನ ಪ್ರಶ್ನೆ ಬರಬಲ್ಲಿ ಕಂಬಳ ಯಾನ ಬತ್ತ ನಿನ್ನೊಟ್ಟು ತೂಪೆಂದು ಪನ್ನ ಅಂಚಿನ ದೃಷ್ಟಿಕೋನ ಬತ್ತಂಡ ಆ ಕಂಬಳಗ ತಿಕ್ಕಿನ ಗೌರವ ಆ ಕಂಬಳ ಅಡಿತನ ತಿಕ್ಕಿನ ನಮಕ್ಕಲ ಗೌರವ ನಮ್ಮ ಪಾಲ್ ಪಡೆಬನಾಗಲೇ ಇಟ್ಟು ಖುಷಿ ತಿಕ್ಕೊಂಡು ಸರ್ ಇರುತ್ತೆ ಪಂಡರ ವ್ಯವಸ್ಥಾಪನಾ ಸಮಿತಿ ಓಡು ಕಂಬಳಗ ಪಂದ ಒಂಜಿ ವ್ಯವಸ್ಥಾಪನಾ ಸಮಿತಿ ಇತ್ತೆ ಕಂಬಳ ಕ್ಷೇತ್ರದ ವಾರೀತಿ ಆದುಂಡು ಬೇಲೆ ಮಂತೊಂದುಂಡು ಪಂಡ ಒಂಜಿ 90ನೇ ಇಸ್ವಿಡ್ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಿ ವೀರೇಂದ್ರ ಹೆಗಡೆರ್ನ ವಸಂತ ಮಾಲ್ ನಡೆದ ಅಂಚಿನ ಅವರ ಮಾರ್ಗದರ್ಶನ ಸಮಿತಿ ರಚನೆ ಅಂಡ್ ಒಂಜಿ ಡೇಟ್ದ ಹೊಂದಾಣಿಕೆ ಒಂಜಿ ದಿನಾಂಕಗಳು ಒಂದೇ ದಿನ ರೆಡ್ ಕಂಬಳ ಆರ ಬಲ್ಲಿಂದ ಬನ್ನ ಹೊಂದಾಣಿಕೆದ ದಿನಾಂಕದ ಹೊಂದಾಣಿಕೆಗೆ ಸಲ್ಲದು ಒಂಜಿ ಸಮಿತಿ ರಚನೆ ಅಂಡ್ ಹಲವಾರು ಶಿಸ್ತಲ್ಲಿ ಎನ್ಕೊಳೋರ ಪ್ರಯತ್ನ ಮಲ್ತಂಡಲ್ಲ ನಮ್ಮ ಎವಡೆ ಗುರಿ ಮುಟ್ಟೋಡಾಡಿ ಮುಟ್ಟರಾಯ್ಚಿ ಅಂಚ ಅಸೋಸಿಯೇಷನ್ ಮಾಡ BCCI ಇಟ್ಲೇಕನ್ ಕ್ರಿಕೆಟ್ ಕಂಟ್ರೋಲ್ ಬೋರ್ಡ್ ಎಂಚ ಉಂಡ ಅಂಚ ವ್ಯವಸ್ಥಾಪಕರಿಗೆ ಸುರೂತ ಗೌರವ ದಯಪಂಡ ಅಡೆ ಎರು ಇತ್ತನಾಗಲಿ ವ್ಯವಸ್ಥಾಪಕರನಾಗಲೇ ಒಲ್ಲೇರು ಇರುದಾಂತನ ವ್ಯವಸ್ಥಾಪಕರನಾಗಲೇ ಒಲ್ಲೇರು ಅಡ ಕಂಬಳನ ಸಂಘಟನೆ 110 ಜನ 200 ಜನ ಬತ್ತೇಡ್ಲ ಆ 200 ಜನಕ್ಕೆ ನ್ಯಾಯ ಕೊರನ ವ್ಯವಸ್ಥೆ ಮಲ್ಪನಿ ವ್ಯವಸ್ಥಾಪಕ ಆ ಪುರ್ಲುದ ಟ್ರ್ಯಾಕ್ ಮಲ್ತೇಡ ಆ ಪುರ್ಲುದ ವಿಜೃಂಭಣೆದ ಕಂಬಳ ಮಲ್ತಿಲ್ಲ ಇದು ಐಕಳ ಭಾವದ ಕಂಬಳ ದುಂಬು ಸಾಂಪ್ರದಾಯಿಕ ಕಂಬಳ ಇನ್ನೇನು ವಿಜೃಂಭಣೆದ ಕಂಬಳ ಒಂದುಂಡು ಇನ್ನು ಕಟ್ಪಾಡಿ ಬುಡದ ಕಂಬಳ ಒಂದುಂಡು ವಾಮಂಜೂರದ ಕಂಬಳ ಒಂದುಂಡು ಅಡ್ವೆ ನಂದಿಕೂರದ ಕಂಬಳ 30 ವರ್ಷ ಇರುತ್ತೆ ಯಜಮಾನರ್ಲಾರೆ ಬಲ್ಲದ ಮಲ್ಲ ವಿಭಾಗದ ಕಂಬಳ ಮಲ್ಪನಾರ್ಲಾರೆ ಈನತ್ರ ನೆಟ್ಟು ಕಂಬಳ ಅಂಚನೆ ಮಿಯಾರದ ಕಂಬಳ ಸನ್ಮಾನ್ಯ ಸುನೀಲ್ ಕುಮಾರ್ ಶಾಸಕರಾದ ಬತ್ತನ ವರ್ಷನೇ ಸುರೂತ 2ನೇ ವರ್ಷಡೇ ಮಿಯಾರದ ಕಂಬಳಗೆ ಒಂದು ಸ್ಟೇಡಿಯಂ ಬತ್ತನೆ 80 ಲಕ್ಷ ರೂಪಾಯಿ ಕಂಬಳಗೆ ಸರ್ಕಾರದ ಪ್ರತಿ ಕಂಬಳಗಳು 5 ಲಕ್ಷ ರೂಪಾಯಿ ಕರಿನ ವರ್ಷ ದುಂಬುದ ವರ್ಷ ಪೂರ ಕಂಬಳಗಳ ಭಾರಿ ಸುಲಭ ಒಂದಿಟ್ಟು 5 ಲಕ್ಷ ರೂಪಾಯಿ ಕುರುಪುನಂಚಿನ ವ್ಯವಸ್ಥೆ ಸುನೀಲ್ ಕುಮಾರನ ನೇತೃತ್ವದ ಇನ್ನು ಮಾತ ಕಂಬಳದ ಮಿತ್ತಿತ್ತಿನ ಜನಪ್ರತಿನಿಧಿಗಳ ಆಸಕ್ತಿ ಇಲ್ಲ ದೆತ್ತು ತೋಚ್ಪಾಂಡು ಬೆದರದ ಉಮನತ್ ಕೋಟ್ಯಾನ್ರ ಪೋಯ್ ಸತ್ತಿದ ಭಾರಿ ಪುರ್ಲದ ಒಂದು ಸ್ಟೇಜ್ ವ್ಯವಸ್ಥೆ ಮಾಡ್ತಾರೆ ಆ ಕಂಬಳ ಶಾಸಕರಾದ ಜನಕ್ಕಲಿಗೆ ಇಂಜಿನ ಬೋಡ ಇಟ್ಟು ಯಾಲ್ನ ಉಲ್ಲೇನ ತಿರುವನಂಚಿನ ಶಾಸಕರನ್ನ ಮಾಡಪ್ಪೊಲ್ಲೆ ಅಂಚಿತ್ತನ ಮಾತ್ರ ಈ ಕಂಬಳಗೆ ಒಂಜಿ ಮೆರುಗು ಬರ್ನು ನೆಟ್ಟು ಸರ್ಕಾರಲ ಈ ಪ್ರವಾಸೋದ್ಯಮ ಇಲಾಖೆ 1 ಕೋಟಿ ರೂಪಾಯಿ ಲೆಕ್ಕ ನಮ್ಮ ವರ್ಷಲ್ಲ ಅದು ಬನ್ನಂಚಿನ ಬೇಡಿಕೆಯನ್ನು ಮದೀತ ವರ್ಷಗೂ ಇರುವ ಕಂಬಳ 5 ಲಕ್ಷ ರೂಪಾಯಿ ಕೊರಡು ಆಯ್ತಾ ಜೊತೆ ಸಾಂಪ್ರದಾಯಿಕದ ಕಂಬಳ ಲಂಚಿನ ಅಲ್ತ ಓಟಗಾರನಲ್ಲಿ ಹಲವು ಜನ ನಮ್ಮ ಇಟ್ಟು ಗಿಡ ಒಂದಲ್ಲಿದೆ ವಿವೇಕಿ ಪರ್ಯಾವ್ ವಿಶ್ವನಾಥ ಪರ್ಯಾವ್ ಗೋಪಾಲ್ ನಾಯ್ಕಿ ಪರ್ಯಾವ್ ಬೈಂದೂರು ಭಾಸ್ಕರೇನ್ ದೇವಾಡಿಗಿರಿ ಪರ್ಯಾವ್ ಭಟ್ಕಳ ಶಂಕರ್ ಹಲವು ಜನ ಒಳ್ಳೆಯದು ಒಂಜಿ ತರಬೇತಿ ಕೇಂದ್ರದ ಲೆಕ್ಕ ಐಕಲು ಒಂದೇ ಅಮೌಂಟ್ ತಿಕ್ಕಲೇಕ ಅವಳು ಪಂಡ ಅವಳು ಎಲೆ ಒಂದಂತೆ ಕಂಬಳ ಆಪನು ಒಂಜಿ ಪ್ರಾಯ ಸ್ವಂತ ಜಾಗಡಾಪನ ಕಂಬಳ ಅಲ್ಲ ಈತ ಜನ ಓಟಗಾರರಿಗೆ ಒಂಜಿ ತರಬೇತಿ ಕೊರಲೇಕ ಆಪುಂಡು ಆ ಓಟಗಾರನಾಗಲಿ ಮೂಲಭೂತ ಗಿಡುಪುಲೇಕ ಆಪುಂಡು ಅಂಚದ ಐಕಲು ಒಂದೇ ದೊಡ್ಡದು ಇದು ಸರ್ಕಾರನಕ್ಕೆ ಪ್ರೋತ್ಸಾಹ ಕೊರಂಡ ಶಿಸ್ತು ಮಲ್ತನ ಕಂಬಳಗೆ ಮಾತ್ರ ಪ್ರೋತ್ಸಾಹ ಕೊರೋಡು ಅಪ್ಪಾಗ ಶಿಸ್ತುಲ ಬರ್ಪುಂಡು ಪ್ರೋತ್ಸಾಹ ತಿಕ್ಕೊಂಡು ಕಂಬಳಗೆ ಒಂಜಿ ಮೆರುಗುಲ ಬರ್ಪುಂಡು ಇಂಥ ಭತ್ತನ ಮಾತರಿಗಳ ಒಂಜಿ ಖುಷಿ ತುಳುನಾಡದ ಕಂಬಳ ದೇಶ ವಿದೇಶದ ಸಮೇತ ಕುಲ್ಲುದು ತೂಪುನಂಚಿನ ವ್ಯವಸ್ಥೆ ಅವಳು ಬಹುಶಃ ಕುದುರೆ ರೇಸ್ ಪ್ರಾರಂಭದ ದಿನ ಟೀತ್ ಮಲ್ಲ ಪುರ್ಲದ ರೇಸ್ ಕೋರ್ಸ್ ಇಪ್ಪಂದು ಅಂಡ ಬತ್ತು ಕ್ರಮೇಣ ಬತ್ತೈತಿ ಬ್ಯಾಂಗ್ಳೂರ್ದ ರೇಸ್ ಕೋರ್ಸ್ ಪರ್ಯಾವು ಬೊಕ್ಕ ಈ ಆಸ್ಟ್ರೇಲಿಯಾ ಪುಂಡ ಪ್ರತಿ ಒಂಜಿ ಪ್ರದೇಶಡ್ಲ ಒಂಜಿ ರೇಸ್ ಕೋರ್ಸ್ ನಮ್ಮ ಕಂಬಳಡ್ ವಾರೀತಿ ಅದಿಪ್ಪುಂಡು ಎರುಗಿಡ ಪುನಕ್ಲೆಗ್ ತುಂಬೂರ್ದಿಂಚಿ ಒಂಜಿ ಇಲ್ಲದಕ್ಲೆ ಅವರೆನ್ನೆಲ್ಲ ಗಿಡತೊಂದಿತ್ತೆಡಕ್ಲೆ ಒಂಜಿ ಗೊತ್ತಿಪ್ಪುಂಡು ತೂದು ಪುರ ಗೊತ್ತಿಪ್ಪುಂಡು ಅಂಚನೆ ಇಲ್ಲದಕ್ಲೆ ನೊಟ್ಟುಗೆ ಎರಣ್ಣೆತ್ತಡ ಬಲ್ತದ ಉಪ್ಪೇರು ಒಂಜಿ ಅಂಡ ಪೊಸತ್ತದಕ್ಲೆಗ್ ಒಂಜಿ ಕಂಬಳ ಇಂಕ್ಲೆಗ್ಲ ಒಂಜಿ ಎರುಗಿಡ ಪೊಡು ಪನ್ಪಿನ ಅಂಚಿತ್ತನ ಆಸೆ ಇಪ್ಪುಡು ಅಂಚಿತ್ತನ ಒಂಜಿ ಹೊಸ ಪ್ರತಿಭೆಲೆಗ್ ಹೊಸ ಎರುಗಿಡ ಪುನಕ್ಲೆಗ್ ಒಂಜಿ ದಾದ ಪನ್ಪರು ಪಂಡದ ಅಲ್ಪ ಅಲ್ಪ ತರಬೇತಿ ಕೇಂದ್ರ ಅಂತ ಪಂಡ ಇದು ಬಂಗಾಳಿಡು ಇನ್ನು ಕಂಬಳದ ಕರೆ ಉಂಡು ಆ ಏರಿಯಾದಾಗಲಿದೆ ಈ ಎಡ್ಡೆ ಟೈಮಿಂಗ್ಸ್ 16 ಸೆಕೆಂಡ್ 10 ಸೆಕೆಂಡ್ 1 ಸೆಕೆಂಡ್ ಪಾರ್ನ ಇರಲು 20 ಜೊತೆ ಬುಕ್ಕದ ಜೊತೆಗಳು ಪೂರ 14 ಸೆಕೆಂಡ್ ಬರ್ಪಣ ಆ ಇರ್ಲೇನು ಒಟ್ಟಿಗೆ ಬತ್ತದ 5 ಗಿಡವರ ಕಲ್ತೇಡ ಆಟೋಮೆಟಿಕ್ ಆದ ರೇಸ್ ಬರ್ಪೆ ಹಲವು ಜನ ಇದೆ ಬಂಗಾಡಿ ಕೆಲವು ಜನ ಇರಲೇನ ಇಲ್ಲೇರು ಒಂಜಿ ಬಂಗಾಡಿ ಅಲ್ಪದ ಪ್ರದೇಶದಾಗಲಿ 10 ಜನ ಇಲ್ಲೇರು ಓಟಗಾರನಾಗಲಿ ಓ ಇಂಚಿ ತಲಪಾಡಿಗೆ ಬಂದು ಅಲ್ಪ ಒಂಜಿ ಕಂಬಳ ಉಂಟು ಆಯಾ ಪ್ರದೇಶದ ಒಂಜಿ ಕರೆ ಆಂಡ ಆ ಪ್ರದೇಶದ ಜವಣೆಗೆ ಇರುಗಿಡ್ಪನಾಗಲಾಪೇರು ಬಹುಶಃ ಬಜಗೋಳಿಡು ಕಂಬಳ ಏನು ಹೇಳ್ತಾರೆ ಆ ಪಾಸದ ರೆಂಜಾಳ ಕೆರವಾಶೆ ಅಲ್ಪ ಈದ್ ಉಸ್ಮಾರ್ ಕಾರ್ಕಳದಾಗಲಿ ಹೆಚ್ಚಿನ ಓಟಗಾರನಾಗಲಿ ಬರ್ತಾರೆ ಆ ದಿನ ದೇವಣ್ಣ ಅಲ್ಪ ಕರೆ ತಿಕ್ಕು ಸ್ವಲ್ಪ ಕರೆ ಪ್ರಾರಂಭ ಆಂಡ ಅಲ್ಪ ಓಟಗಾರನಾಗಲೇ ಬರ್ಪೇರು ಓಟಗಾರನಾಗಲಿ ಆಸಕ್ತಿ ಇತ್ತಂಡ ಅಗಲಿಗೆ ಗಿಡ್ಪಾರು ಬರ್ತದೆ ನೀ 2 ಮೂಜಿ ಕುದಿಟ್ಟೆ ಅಗಲಿಗೆ ಟ್ರೈನಿಂಗ್ ಆರಾಮ ಕಮ್ಮಿ ಪಾರ್ನೇರ್ಲೇಟ್ ಪಾರ್ವೇರು ಪಾರ್ದು ಸರ್ವಿಸ್ ಆಗ ಇನ್ನೊಂದು ಅಥ್ಲೇಟ್ಲ ಒಂದೇ ದಿನೊಟ್ಟು ತಯಾರಾಪಿಚಾರು ನಾನು ಶಾಲಾ ದಿನೊಟ್ಟೆ ಬತ್ತು ಮಿತ್ತು ಬತ್ತದು ಯೂನಿವರ್ಸಿಟಿ ಬತ್ತ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟಗೂ ಪಾರ ಸಾಧ್ಯತೆ ಅಂಚೆ ಕಂಬಳಡ್ಲ
ಮನಸ್ಸು ಸೋಕು ಐದು ಬುಕ್ಕ ಏನ ಕೆಪಾಸಿಟಿ ಏನ ಈತ ಆಡ ಕೆಪಾಸಿಟಿ ಉಂಡು ಡೈ ಓಟಗಾರ ಅದೇ ಬರ್ಪೆ ಮುಗಲಿ ಅಲ್ಪ ಅಲ್ಪದ ಕೆಲವು ತರಬೇತಿ ಅಕಾಡೆಮಿಲುಲ್ಲ ಅಂಚೆನಿ ಪ್ರತಿ ಕಂಬಳದೈತೆ ಮೀಯಾಡ್ ಬೆದರಾಡ್ ಕಂಬಳ ಆಪುಂಡು ಮೀಯಾಡ್ ಕುದಿ ಆಪುಂಡು ಅಡೆ ಬರ್ಪೇರು ಕೆಲವು ಈ ಸಿಂಗಲ್ ಕಂಜಿಲೇನು ಪುರ ಹೊಸ ಕಂಜಿಲೇನು ಕೊಣಪ್ಪೇರು ಐಕ್ಲೇನು ಬೀಲೋಡು ಗಿಡದು ಅಂಚೆ ಸರ್ವಿಸ್ ಆದ ಬರ್ಪೇರು ಬರೋನಲ್ಲ ಇತ್ತೆ ಕೇಳು ನಂಡ ಈ ವರ್ಷದ ನಮ್ಮನ್ನ ಕಂಬುಲದ ತಯಾರಿ ವಾ ರೀತಿ ಆದುಂಡು ಪನ್ಪಿ ನಾವು ನಮ್ಮ ನವೆಂಬರ್ ಡಿತ್ತೆ ಸ್ಟಾರ್ಟ್ ಆವರು ಉಂಡು ನಮ್ಮ ಕಂಬುಲ 2 ವರ್ಷಡು ಒಂತೆ ಅಂಚಿಂಚಿ ಗ್ಯಾಪ್ ಆದ ಅಡಚಣೆ ಆದ ಕಂಬುಲ ನಡ್ತಂಡಲ್ಲ ಈ ವರ್ಷದ ಕಂಬುಲ ಬಾರಿ ಗೌಜಿಡ್ ನಡಪುಡು ಪನ್ಪಿನ ಚಿತ್ರನ ಒಂಜಿ ವಿಶ್ವಾಸ ಮಾತ ಕಂಬುಲಾಭಿಮಾನಿರೇನ ಈ ಒಂಜಿ ವಿಚಾರದ ಬಗ್ಗೆ ಈರ್ನ ಪಾತಿರ ಕಂಬಳ ಪಂಡ ಕರಿನ ವರ್ಷಲ್ಲ ಕೊರೋನಾದ ಹಾವಳಿ ಜನವರಿ ತಿಂಗಳು ಕಂಬಳ ಆಯ್ತು ಆಯ್ತು 9 ವರ್ಷಲ್ಲ ಕೊರೋನಾದ ಸ್ಟಾರ್ಟಿಂಗ್ದ ಒಂಜಿ ನಡೆದ ಹತ್ರ ಕೆಲವು ಕಂಬಳ ಆಯ್ತು 11 ಕಂಬಳ ದನ್ನ ಆತನು ಉಡುಪಿ ಡಿಸ್ಟಿಕ್ಡ್ ಒಂಜಿ ಕಂಬಳ ಮಂಗಳೂರು ಜಿಲ್ಲೆ ಒಂಜಿ 10 ಕಂಬಳ ಆತನು ಆಪುಣ ಇಜ್ಜಾನ ಗೊಂದಲಡೇ ಇತ್ತೇರು ಅಣ್ಣ ಒಂಜಿ 10 ಕಂಬಳನ ಆಚರಣೆ ಮಲ್ಪರ ಜಿಲ್ಲಾಧಿಕಾರಿ ಪರ್ಮಿಷನ್ ಕೊರಿಯರ್ ರಾಜ್ಯದ ಸಚಿವರನಾಗಲ ಬರ್ತದೆ ಪರ್ಮಿಷನ್ ಅಂತ ಕೊರನೆ ಹಿಡ್ದಾದ್ರೆ ಕಂಬಳಲ್ಲ ಆಚರಣೆ ಅಂತ ಈ ವರ್ಷದ ಇದಮುಟ್ಟದ ಪ್ರಸಕ್ತ ವಿದ್ಯಮಾನದ ಅಲ್ಲಿ ಅಂಚಿನ ತೊಂದರೆಲು ಬರಂದು ಇದು ಜೊತೆ ಕೆಲವು ಉತ್ತುನ ಕಂಬಳನ್ನ ಪೀರ ಪ್ರಾರಂಭ ಮಲ್ಪಗ ಆ ತಲಪಾಡಿದ ಅಲ್ಪದಂಜಿ ಕಂಬಳ ಉತ್ತದು ಅಲ್ಪ ಮುಡಿಪುಡು ಪ್ರಾರಂಭ ಮಂತೊಂದುಲ್ಲೆ ಕುಡುಂಜಿ ಕಂಬುಲದ ಕರೆ ನಮ್ಮ ಶುರು ಮಂತೊಂದುಲ್ಲ ಪನ್ಪಿನ ಚಿತ್ರ ವಿಚಾರ ಪ್ರಣಪೀಲ್ ದಲ್ಪ ಒಂಜಿ ಕರೆ 10 ವರ್ಷ ಇಲ್ಲಿಯ ಕಂಬಳ 110 ಮೀಟರ್ ಉದ್ದದ ಕರೆಕ್ಟ್ ಮಲ್ತೊಂದಿತ್ತೇರೆ ಕರಿನ ವರ್ಷ ಅವು ಜಾಗ ಒರಿಯಾನ ಕಂಬಳ ಮಲ್ಪನಾಗ್ಲಿ ಒರಿಯ ಏನಿರ್ತಾರೆ ಜಾಗದ ನಿರ್ದ ಹತ್ರ 2 ವರ್ಷ ಕಂಬಳ ಮನ್ಪರಾತಿ ಇನ್ನೊಂದು ಸರ್ಕಾರಿ ಜಾಗಡ್ ಉಮನತ್ ಕೋಟ್ಯಾನ್ರನ್ನ ಒಂಜಿ ಗೌರವ ಅಧ್ಯಕ್ಷತೆಡ್ ಊರ್ದ ಮಾತಾ ಜವಣೇರ್ನ ಮಾತ ಪಕ್ಷದಾಗಲೇನು ಸೇರ್ಸದು ಆ ಯುವರಾಜೇಂದ್ರ ಒಂಜಿ ಅಧ್ಯಕ್ಷತೆ ಹೊಸ ಕರೆ 135 ಮೀಟರ್ದ ಒಂಜಿ ಕರೆ ರೆಡಿ ಆತಂಡೆ ನಾನು ಐತೆ ಪೊಯ್ಯ ಮಾತ ಪಾಡ್ದಂತೆ ಬೇಲೆ ಉಂಡು ಬೇಲೆ ಇತ್ತು ಈ ವರ್ಷ ಆ ಕಂಬಳ ಒಂಜಿ ಆಚರಣೆ ಮಲ್ಪನ ಒಂಜಿ ಪ್ರಯತ್ನ ಉಂಟು ಅಂತೂ ಹೆಚ್ಚಿನ ಜನಕ್ಕೆ ಕಂಬಳ ಮಲ್ಪನ ಉಮೇದುಂಡು ಹೆಚ್ಚಿನ ಜನಕ್ಕೆ ಈ ವರ್ಷ ಬಹುಶಃ ಜೂನಿಯರ್ ವಿಭಾಗದ ಇರಲಿ 150 ಜಾತಿ ಅವಲ್ಲ ಮಾತೆರ್ನ ಇಲ್ಲೆಲ್ಲ 2 ಕಂಜಿಲೇನು ಕಟ್ಟಿದ ಕಂಬಳ ಬರೋಡು ನಾನು ಬಹುಮಾನ ತಿಕ್ಕು ನೇರ್ಲು ಕೆಲವು ಇಪ್ಪು ಬಹುಮಾನ ತಿಕ್ಕಿ ಜನ ಕಂಬಳ ಬರೋಡು ನನ್ನ ಉಮೇದದ ಜವಣೇರಲ್ಲಿರುತ್ತೆ ಅವಳ ಯುವಕ ಇತ್ತದ ದಿನಟ್ಟು ಒಂದು 20-25 ವರ್ಷದ ಜವಣೇನೇ ಜಾಸ್ತಿ ಕಂಬಳ ಬರ್ತದೆ ಅವು ಆಸಕ್ತಿ ಬತ್ತಿ ಕೂಡ್ಲಿಕ್ಕೆ ಒಂಜಿ ನಮ್ಮನ ಜಾನಪದ ಕ್ರೀಡೆದ ಮಿತ್ತು ಒಂಜಿ ಉಮೇದು ಉಂಡು ನಮ್ಮನ ಸಾಕು ಪ್ರಾಣಿಗಳ ಮಿತ್ತು ಸಾಂಕೊಡೋದು ನನ್ನ ಭಾವನೆ ಉಂಡು ಆಯ್ತಾ ಜೊತೆ ಈತ ಜನ ತೊಟ್ಟು ಎಲ್ಲ ಅವ್ರು ಇಪ್ಪೊಡೋದು ನನ್ನ ಆಸಕ್ತಿ ಉಂಟು ಒಂದು ಕಂಬಳದ ಹೆಮ್ಮೆ ಉಂತುನೇ ಕಂಬಳ ಒಂದು ಮನ್ನಾಗ 15-16 ಉತ್ತನ ಕಂಬಳನ 16-17 ಉತ್ತೈನ ಕಂಬಳನ ಒಂಜಿ ರಾಷ್ಟ್ರಪತಿ ಅಂಗೀಕಾರ ಆಯ್ದು ಕಂಬಳ ಪ್ರಾರಂಭ ಆಯ್ನ ಹಿಡಿದ ಬುಕ್ಕ ಈ ಬೆಳವಣಿಗೆ ಇಲ್ಲ ಅದ ಮುಟ್ಟ ಕಂಬಳ ನಾನು ಆಪಣೆ ಇಜ್ಜಿನ ಬನ್ನ ಇತ್ತನಾಗ್ಲಿಕ್ಕೆ ಕಂಬಳ ಬೋಡುನ್ ಬನ್ನ ಅಂತ ಬತ್ತ ಒಂದು ಈ ಕಂಬಳದ ಪೆರ್ಮೆ ಒಂದು ತುಳುನಾಡದೈತೆ ದೈವದೇವರನ್ನ ಆ ಕಾಂತಾರ ಫಿಲ್ಮ್ ಇಂಥ ದೈವದ ನೋಡಿ ಉಂಡ ಅಂಚೆನಿ ದೈವದೇವರನ್ನ ಒಂದು ಆರಾಧನೆ ನಮ್ಮ ತುಳುನಾಡದ ಜನಕ್ಕಲು ನಾಗದೇವರೇ ನಂಬುವ ನಮ್ಮ ಊರ್ದ ದೈವನ ನಂಬುವ ಊರ್ದ ಮುಲ್ಲ ಪ್ರತಿ ಊರುಳ್ಳ ದೇವಸ್ಥಾನದಲ್ಲಿ ನಮ್ಮನ ದೇವರ ನಮ್ಮನ್ನ ರಕ್ಷಣೆ ಮಲ್ಪಿರೋದ ನಂಬಿಕೆದ ಮಿತ್ತು ನಮ್ಮ ದೇವಸ್ಥಾನ ಪೋತ ಆ ನಂಬಿಕೆಯನ್ನು ನಮ್ಮ ಉರ್ತೊಂದ ಆ ನಂಬಿಕೆಯೇ ಕಂಬಳ ಒರಿಯುತ್ತಂಡೆ ಮಾತೆರ್ನ ಹಾರೈಕೆ ಇತ್ತಂದಂಡ ಕಂಬಳ ಒರಿತು ಕೊರ್ತಿರತ್ತ ಇಟ್ಟು ಮಾತ ಜನ ಒಟ್ಟಿಗೂ ಸೇರಿದ ಈ ಕಂಬಳ ಹೊರದಿರತ್ತ ಜನಪ್ರತಿನಿಧಿಗಳು ಸಮೇತ ಮಾಂತೆರ್ನ ಭಾವನೆಗೆ ಸ್ಪಂದಿಸದಿರ ಇನ್ನು ನಮ್ಮ ಅಪ್ರಿಷಿಯೇಟ್ ಮನ್ಪೋಡು ನನ್ನದ ದಿನ ಕಂಬಳಕ್ಕೆ ತೊಂದರೆ ಬರಂದು ಬರ್ರ ಬಲ್ಲಿಂದ ಮನ್ನ ಬೇಡಿಕೆ ನಮ್ಮವು ಅಂಚನೆ ಇರೇನ ಇಲ್ಲಡ್ಲಕ್ ಎರ್ಲು ಉಲ್ಲಾ ಪನ್ಪಿನ ಚಿತ್ರನ ವಿಚಾರ ಕಡೆ ಪಂಡರ್ ಈ ಸಲ ಕರೆಕ್ ಜಪಡವನ್ನದಲ್ಲ ಅಂದಾಜು ಬಂಡವು ಜೂನಿಯರ್ ದೇರು ಅದಿತ್ತು ಮೂಡ್ಬಿಟ್ಟ ಅವಿತ್ತು ಸೀನಿಯರ್ ಆಂಡ್ ನಂತೆ ಸೀನಿಯರ್ ದೈಕ ಒಂಜಿ ಪ್ಯಾರ್ನಾಡ್ದು ಅಂಡ ಈ ಸರಿ ಕಂಬಳ ಜಪಡಾರ ಉಂಡೆ ಮೂಡ್ಲ ಐನಾಜಿ ಕಂಬಳ ಗಿಡ ಹತ್ತದ ಕಂಬಳ ಪೂರ ಕಂಬಳಕ್ಕೆ ಪೋಯ್ಜಿಂಡಲ್ಲ ಸೀಮಿತ ಕಂಬಳ ಗಂಡಲ್ಲ ಭಾಗವಹಿಸಬಡೆ 2 ಕಂಬಳ ಗಂಡಲ ಪೋಯ್ಜಿಂಡ ನಂಗೆ ಅವು ಸಮಾಧಾನ ಇಪ್ಪುದು ಅಂಚೆ ಸಾಂಕದ ರೆಡಿ ಮಂತ ಇವನು ಅಂಚ ಐಕ್ ಒಂಜಿ ಬೊಡಿತನ ಪ್ಯಾರ್ ಕಂಬಳಡ ಇಂಚ ಬಂಡ ಕುದುರೆ ಹೆಸರು ಒಂಜಿ ಕುದುರೆ ಪಾರ್ನು ಕಂಬಳದ ಪ್ಯಾರ್ ಐತೆ ಜೊತೆ ಪಾರೋಡು ಇಂಥ ದಿನ ಮಾಂತೆರಡ ರೆಡಿ ರಿಪಿಜು ಒಂಜೇರು ಆನೆ ಮೇನ ಒಟ್ಟು ಜೊತೆಯಾದ ಗಿಡ ನಮ್ಮನ IPL ಮ್ಯಾಚ್ದಲ್ಲೇ ಜೊತೆಯಾದ ಗಿಡ ಬೇರೆ ಅಂಡ ಆ ಸ್ಪರ್ಧೆ ಮಾತ್ರ ಇತ್ತೆ ತೀವ್ರ ಸ್ಪರ್ಧೆ ಎಡ್ಡೆರ್ಲು ಹೂವು ಎಡ್ಡೆಡ್ಡೆ ಪಾರೋಡು ಐನೇನೆ ಜೋಡಿ ಮಲ್ತ ಗಿಡ ಬೇರೆ ಅಂಚಾದ ಆ ಸ್ಪರ್ಧೆದ ದೃಷ್ಟಿ ಭಾರಿ ಪೊರ್ಲದ ರೇಸ್ ತಿಕ್ಕೊಂಡು ಇಪ್ಪ ನಂಚಿನ ದಿನಕ್ಕಲು ಇದು ಪಂಡರು ನಮ್ಮ ಒಂಜೊಂಜಿ ಏರು ಇತ್ತದು ಬೇತಕ್ಲೆ ನೇರುಲ್ಲ ಜೋಡಿ ಮಂತದ ನಮ್ಮ ಗಿಡ ಪೋಡು ಅಕೇರಿಗಾದ ಕಂಬಳ ಪನ್ಪಿನ ನಮ್ಮ ಪನ್ಪಿನ ಒಂಜಿ ಭಾವನೆ ನಮಕ್ ಮಾತಿರೆಗ್ಲ ಬೋಡು ಪಂಡ್ ಇತ್ತೆ ಪನ್ಪುನ ಅಂಡ ಕಂಬಳ ಕ್ಷೇತ್ರಡ್ ಎರುಕುಲೆಗ್ ವಾರೀತಿದ ಮಾನ್ಯತೆ ಉಂಡ ಪ್ರಾಧಾನ್ಯತೆ ಉಂಡ ಕಂಬಳ ಎರು ಗಿಡಪುನಕ್ಲಿಗ್ ವಾರೀತಿ ಉಂಡ ತೀರ್ಪುಗಾರರೆಗ್ಲ ಇವೊಂಜಿ ತೀರ್ಪುಗಾರನ ಬಗ್ಗೆ ಈ ಒಂಜಿ ವೇದಿಕೆ ಕಾರ್ಯಕ್ರಮಡ್ ನಮ್ಮ ಪಾತೆರೊಡೆ ತೀರ್ಪುಗಾರನ ಇಂಚ ಪಂಡ ದುಂಬುದ ದಿನ ಒಂಜಿ ತೀರ್ಪುಗಾರ ಎಂದು ಪಂಡ ಆನಿದ ಕಂಬಳ ಆಗ ಮೈ ಕೊರಿಬೇಕು ಆ ಕಂಬಳ ಫುಲ್ ಆರ್ಗನೈಸಿಂಗ್ ಆಯ್ ಮಂತೊಂದಿತ್ತೆ ಕ್ರಮೇಣ ಏನ ಪಂಡ ತೀರ್ಪುಗಾರನಾಗಲು ಐಕ್ ಕೆಲವು ಸುಧಾರಣೆದ ಜನಕ್ಕುಲು ಬೋಡ ನಿನ್ನ ಗೊಂದಲದ ಸಮಯ ಪರ್ನಾಪಕ
ಕಂಬಳದ ವ್ಯವಸ್ಥಾಪಕರೇ ಪರ್ಯಾವು ಕಂಬಳದ ಸೀನಿಯರ್ ಅನುಭವಿನಗಲಿ ಪರ್ಯಾವು ಮಾತ ಆಯ್ತ ತೀರ್ಮಾನ ಕೊರನಗಲಿದ್ದೇವೆ ಕಂಬಳಡು ಒಂದು ಮೂಜಿ ನಮೂನಿದ ಚಿತ್ರಣ ನಮಗೆ ತೆಕ್ಕೊಡು ಮೂಜಿ ನಮೂನಿ ಚಿತ್ರಣದಿಂದ ಇಂಚ ಬಂಡ ನಮ್ಮ ಎಂಚಣಿ ಬೇಲೆ ಮಲ್ಪುಗ ನಮ್ಮ ಪನೊಂದೆ ನಮ್ಮ ಕಂಬಳಗೆ ಏಳಿಗೆಗೆ ಭಾಸ್ಕರ್ ಕೋಟೆ ಅಂದರೆ ಸುಕುಮಾರ್ ಶೆಟ್ರೆ ಮುಗ್ಲು ಇಂಚ ಅಂದ್ಬಿಟ್ಟು ಕಂಬಳದ ಎರಡು ಪಿಲ್ಲರ್ ಇತ್ಲೆಕ್ಕ ಇದು ಇಂಚಪ್ಪ ಬತ್ತ ನಾವು ಇಂಚ ಅಂದ್ರೆ ಅಲ್ವಿರಿ ದೇವಪ್ರಸಾದ್ ಶೆಟ್ರೆ ಮುಗುಲ್ ಪೂರ ಇಂಚ ಅಂದ್ರೆ ಒಂದು ಒಡೆಯದು ಕೋಆಪ್ರೇಟಿವ್ ಅದು ನಮ್ಮ ಒಂಜಿ ಕಂಬಳನ ಹೊರ್ತೊನ್ಗ ನಮ್ಮ ಸೇರ್ದು ಈ ಕಂಬಳನ ಗೆಂದಾಗ ನಮ್ಮಲ ಕಂಬಳ ಮಲ್ಪುಗ ಬುಕ್ಕರಿ ಮಲ್ಪನ ಕಂಬಳಕ್ಕೆ ನಮ್ಮ ಸಹಕಾರ ಕೊಡ್ಕ ಒಂದು ವೇಳೆ ಹೆಚ್ಚಿಗೆ ತಪ್ಪು ಈ ಕ್ರೀಡೆ ರೇಫರ್ನಾಗಲಿ ಕೂಡ ಕೆಲವು ಪಂದ್ಯಾಟ ನಮ್ಮ ತುಯ್ಯ ಅಂತಾರಾಷ್ಟ್ರೀಯ ಮಟ್ಟದ ರೇಫರ್ನಾಗಲೆಲ್ಲ ತಪ್ಪಾಬುಜಿಂದಲ್ಲ ಅಜ್ಜಿ ಅಂಚಿನ ಡಿಗೋ ಮರಡೋನೆ ಕೈಟ್ ಹಾಕಿದನ ಗೋರುಡು ವರ್ಲ್ಡ್ ಕಪ್ ದೆತ್ತೊಂದು ಅಂಚಿನ ಚಿತ್ರಣ ನಮ್ಮನ ದುಮ್ಮುಂಡು ಒಂದು ಸಂದರ್ಭ ಆನ್ಲ ರೆಫ್ರಿ ಗೊತ್ತಾಯ್ತು ಅಂಚ ಉದ್ದೇಶಪೂರ್ವಕ ತಪ್ಪು ಮಲ್ಪಂದೆ ತೀರ್ಪುಗಾರನಾಗಲಿ ఆయన ನಿಷ್ಪಕ್ಷಪಾತ ఆయన ತೀರ್ಪುನೇ ಕೊರ್ಪೇರು ಅಂಡ ಕೆಲವು ಸಂದರ್ಭ ತೀರ್ಪುನ ಒತ್ತೊನಿದ್ದೀರು ಅಂಪೈರ್ ಜಗಳ ಆಪಲೇಕ ಕಂಬಳೆಲ್ಲ ಅವು ಇತ್ತನಾನೆ అయిನ ಜೊತೆ ಕೆಲವು ಸರ್ತಿ ಕಂಬಳದಾಗ ತೀರ್ಪುಗಾರನಾಗಲಿ ಯಾನು ಆ ಕಂಬಳಗೆ ಪೋರ ಬಲ್ಲಿ ಏನು ಪೋಬುಜಿ ಈ ನಮನಿದ ಹೆಡ್ ವೈಟ್ ಬತ್ತನಲ್ಲ ದಿನಕ್ಕೂಲ್ಲ ಅಂಡ ಕಂಬಳ ಸಂಘಟಕ ಒಂದು ಸ್ಫೂರ್ತಿಯುತ ಸಹಕಾರ ಕೊರುವುದನ್ನು ನಮ್ಮ ಭಾವನೆ ನಮ್ಮ ಏರು ಪಾಪದ ಎಲ್ಲಿ ಕಂಬಳ ಮಲ್ಪಡಿಪು ಏತು ಮಲ್ಲ ಕಂಬಳ ಇಪ್ಪು ನಮ್ಮದು ಏತು ಸಾಧ್ಯ ಉಂಡ ಆತು ಪೊರ್ಲುಡು ಐನ ಕಂಬಳ ಸುಧಾರ್ಪಡು ನನ್ನ ಭಾವನೆ ನಮ್ಮ ಆ ಕಂಬಳ ಸಂಘಟಕ ಸಹಕಾರ ಕೊರಡು ನನ್ನ ಭಾವನೆ ನಮ್ಮ ಮಲ್ತದ ಬಟ್ ಮಾಂತ ತೀರ್ಪುಗಾರನಾಗಲಿ ಅವೇ ಭಾವನೆ ಬೋಡು ಅನ್ನೋ ನಮ್ಮ ಅಭಿಪ್ರಾಯ ಹೆಚ್ಚಿನಾಗಲಿ ಉಳ್ಳೇರೆ ಕೆಲವು ತಗ್ಲಿಗೆ ಎಂಚವಂಡ ನಮ್ಮ ಗೌರವನೇ ಮಲ್ಲ ನಮ್ಮನ ಗೌರವ ಮಲ್ಲ ಕಂಬಳದ ನಮ್ಮ ಗೌರವ ಮಲ್ಲ ಅಂತೀರಿ ನಾನು ಕಂಬಳದ ನಮ್ಮ ಮಲ್ಲ ಅಂತ ಕಂಬಳದ ಎಲ್ಲ ಊರಿ ಐಟ್ ಇತ್ತನ ಹಿಂಗೆ ಗೌರವವನ್ನು ತೆರಿಯೋನಾಗಲಿ ಸುಮಾರು ಜನ ಉಳ್ಳಿ ಇತ್ತೆ ನನ್ನ ಒಂಜಿಕೆ ಏನು ನಂಡ ಸರ್ ಇತ್ತೆ ಕಂಬುಲದ ಕರೆ ವಾರೀತಿಯಾದ ಒಂಜಿ ತಯಾರಿಡು ಮನ್ಪುವರ ನಿಕ್ಕುಲು ಬಂದು ದಯಪನ್ನಗ ಒಂಜಿ ಕಂಡ ಪನ್ನಗ ಇತ್ತೆ ನಟ್ಟಿ ನಡ್ನಗನೆ ಅದಿ ಪಡಿ ಪೋನಗ ಕೈ ಮುಗ್ಗಿದು ನಮ್ಮ ಪೋಪ ಕಂಡಗ ಜಪ್ಪುನಗ ಈ ಒಂಜಿ ಕಂಬುಲದ ಕರೆಟ್ ಆ ರೀತಿದ ಶಾಸ್ತ್ರ ಸಂಪ್ರದಾಯದ ಅದಾಂಡಲ ಒಂಜಿ ಉಂಡ ಪನ್ಪಿನವು ಈ ಸಂಪ್ರದಾಯದ ಕಂಬಳಡು ಮೂಲ್ಕಿ ಕಂಬಳ ಐಕಳ ಕಂಬಳ ಕಟ್ಪಾಡಿ ಕಂಬಳಡು ಪೂರ ಇಂಚ ಪಂಡ ಮಲ್ಲ ಕಂಡಡೆ ರಡ್ಡು ಮಣ್ಣದನಿ ದಂಡೆ ಮಂತದ್ದು ಕಂಬಳ ಆಚರಣೆ ಮಲ್ಪನ ಅವು ಇಂಜಿ ಬಳ್ಳ ಬಂಜದ ಕಂಬಳನು ತೇರು ಇಪ್ಪುನ ಬಾಕ್ಯಾರ್ಲವೇ ಒಂಜಿ ವರ್ಷಗೊರ ಇನ್ನು ಕರೆ ಕಟ್ತದ ಇನ್ನು ದಂಡೆ ಮಲ್ಪುನ ಬೊಕ್ಕ ದಂಡೆ ಇನ್ನು ದೆಪ್ಪೇರು ಕೂಡ ಪ್ರತಿ ವರ್ಷಲ ದಂಡೆ ಕಟ್ಟದು ಕಂಬಳ ಮಲ್ಪನ ಅಂಜಿನ ಬಳ್ಳ ಬಂಜದ ಕಂಬಳ ಅಂತ ಉಂಟು ಪ್ರಪ್ರಥಮವಾದ ನಮ್ಮ ಮಾತು ಒಂಜಿ ನಾಲ್ಕು ಜೊತೆ ಇರಲಿ ಗಿಡಪದ್ದು ಒಂಜಿ ಸ್ಪರ್ಧೆಗೆ ಮೂಲ ಪ್ರೇರಣೆ ತಿಕ್ಕಿನ ಕಂಬಳ ಬಳ್ಳ ಬಂಜದ ಕಂಬಳ ಅಲ್ಲಿ ಆ ಕಂಬಳದ ದೃಷ್ಟಿಕೋನ ತುಂಡ ಐಟ್ ಬೇತ ದಾಲ ಮಲ್ಪರಜೋ ಕೆಸರದ ಕಣ್ಣನೆ ಅಂಡ ಆಧುನಿಕ ಶೈಲಿದೆ ಬಜ್ಜಗೋಳಿ ಪರ್ಯಾವು ಮಿಜಾರಿ ಪರ್ಯಾವು ಇತ್ತ ಪೊಸೈಂಗಳು ಕಂಬಳ ಮಲ್ಪನೆ ಪರ್ಯಾವು ಐಕ್ ಒಂಜರ ಅಡಿ ಎತ್ತರದ ದಂಡೆ ಮಂತದ್ದು ಐಕ್ ಒಂಚೂರು ಪೊಯ್ಯ ಪಾಡ್ದೆ ಪೊಯ್ಯೆಲ್ಲ ಮಣ್ಣೆಲ್ಲ ಮಿಕ್ಸ್ ಮಾಡ್ತದೆ ಮಣ್ಣು ತಾರಂದೆ ಪಂಡ ಪೊಯ್ಯ ಕಂಡು ಪಾರ್ಲೇಕ ಅವಡ ಒಂಜಿ ಆ ಸ್ಮೂತ್ನೆಸ್ ತಿಕ್ಕೊಡು ರೇಸರ್ಗೆ ಅಂಚ ತಿಕ್ಕಂಡು ಮಾತ್ರ ಎಡ್ಡೆ ರೇಸ್ ಬರ್ಬೋದು ಅಂಚ ಅದು ಈ ಆಧುನಿಕ ಕಂಬಳ ಎಡ್ಡೆ ರೇಸ್ ಬರ್ಬೋದು ಪಂಡ ಕಂಡ ತಾರುಜಿ ಪೊಯ್ಯ ಪಾಡಿ ಕೂಡ್ಲಿಗೆ ಏನಂದ್ರೆ ಗಟ್ಟಿ ಆಗ್ಬಿಡವು ಗಟ್ಟಿ ಇತ್ತಿನ ಕಂಬಳಡೆ ಪಾರ ಎಡ್ಡೆ ಒಂದೇ ಬಣ್ಣ ಮಣ್ಣು ಬೊಕ್ಕ ಪೊಯ್ಯ ಮಿಕ್ಸ್ ಆದ ಇತ್ತನ್ನ ಮಾತ್ರ ಇರು ಗಿಡ ಪಾರ ಆಪಣ ಒಂಜಿ 135 ಮೀಟ್ರ್ ಹಿಡಿದು 132 ಮೀಟ್ರ್ ಉದ್ದನೇ ಇಪ್ಪೋಡು ಐದು ಹೆಚ್ಚು ಉದ್ದ ಇತ್ತಲ್ಲ ಬಂಗ ದಾಬಣ್ಣ 20 ಮೀಟ್ರ್ ಸ್ಟಾರ್ಟಿಂಗ್ ದೆತ್ತಂಡ್ರ ಆಪಡು 110 ಮೀಟರ್ ರೇಸ್ ತಿಕ್ಕೊಂಡು ಈಗ 140 145 150 ಮೀಟ್ರದ ಕರೆಕ್ಲಿಲ್ಲ ಒಂಚೂರು ಉದ್ದ ಹೆಚ್ಚಿಗೆ ಆಗ್ಬಿಡು ಪಾರ್ನಾಗಲೆಲ್ಲ ಕೆಲವು ಸರ್ತಿ ಆ 150 ಮೀಟ್ರ್ ಪಾರ ಒಂಚೂರು ಬಂಗ ಒಂಜೇ ದಮ್ಮುಡು ಪಾರೋಡು ಎಡ್ಡೆ ಸ್ಪೀಡ್ ದೆರ್ಕು ಪಾರ ಬಂಗ 140 ಮೀಟ್ರದ ಉಲಾಯ್ದ ಕಂಬಳ ಎಡ್ಡೆ ಅಂತ ನನ್ನ ಅಭಿಪ್ರಾಯ ಅದು ಓಕೆ ಇತ್ತೆ ಅಕೇರಿಗಾದು ವಿಜಯ್ ಕುಮಾರ್ ಕಂಗಿನ ಮನೆ ಸೈಡ್ ಪನ್ಪುನಂಡ ನಮ್ಮ ತುಳುನಾಡದ ಒಂಜಿ ಜನಪದ ಕ್ರೀಡೆ ನಮ್ಮ ಕಂಬಳ ಅನೇಕ ಒಂಜಿ ವಿವಾದಾತ್ಮಕ ಒಂಜಿ ವಿಚಾರಗಳು ಬತ್ತಿಂಡಲ ನಮ್ಮ ಕಂಬಳ ನಮಕ್ ಬೋಡು ಪನ್ಪಿನಂಚತ್ತನ ಒಂಜಿ ಅಂಗಲಾಪುಡು ಕಂಬಳ ಇತ್ತೆಲ್ಲ ನಡತೊಂದುಂಡು ಬಾರಿ ಗೌಜಿಡು ನಡತೊಂದುಂಡು ಈ ಒಂಜಿ ಕಂಬಳ ಕ್ಷೇತ್ರದ ಬಗೆಟ್ ಒಂಜಿ ತೀರ್ಪುಗಾರರಾದ ಒಂಜಿ ಕಮೆಂಟ್ರಿದಾರಾದ ಅಂಚನೆ ಒಂಜಿ ಎಡ್ಡೆ ಓಟಗಾರೆಯಾದ ನಮ್ಮ ವೀಕ್ಷಕರಿಗೆ ಇರ್ನ ಪಾತೆರ ಕಂಬಳ ಒಂದು ತುಳುನಾಡದ ಒಂದು ಪೆರ್ಮೆದ ಕಂಬಳ ನೆತ್ತ ಬಗ್ಗೆ ರಡ್ನೆ ಪಾತ್ರನೇ ಹೆಚ್ಚು ನಮ್ಮ ಹಿರಿಯರು ಹಿಡಿದು ನಡತೊಂದು ಬರ್ತೀನ ನಮ್ಮ ನಂತರದಲ್ಲ ಉರಿಯೋಡು ನನ್ನ ಅಭಿಲಾಷೆ ನಮ್ಮ ಸುರುಟಿ ಪಡುವನಿ ನಮಕ್ ಒಂಚೂರು ಬೇಜಾರಲ್ಲ ಮಾತಿರಿಗೆ ಸಂತೋಷ ತಿಕ್ಕಣ್ಣ ಬೇಜಾರ ನಿಂಗೋನರ ಗೊತ್ತಿತ್ತು ನಮ್ಮ ಮಾತ್ರ ಈ ಕಂಬಳ ಯಾನೇ ಗೆಂದುಡುವನ್ನ ಪ್ರಯತ್ನ ಬೋಡು ಸೋತುಂಡಲ ಗೆಂದಿನ ಅಭಿನಂದಿಸವನಂಚಿನ ಗುಣ ಬೋಡು ಒಂಜಿ ರಡ್ಡದಾದ ಇಂಚ ಅಂತ ಪಂಡಿತ ಓಟಗಾರನಾಗಲಿ ಸ್ಪರ್ಧೆಗೆ ಕರೆಕ್ ಜಚ್ಚಕ್ಕ ಮಾತ್ರ ನಿಗ್ಲಿ ಸ್ಪರ್ಧೆ ಮಿತ್ತು ಬತ್ಯಕ್ಕೆ ಸಹೋದರರ ಭಾವ ಇನ್ನು ಕಂಬಳದ ಕರೆಕ್ ಬುದರ್ದಿ ಮೆಗಿಪಲ್ಯನ ಬುದರ್ದಿ ಒಂದು ದಯ ಪಂಡ ಸ್ಪರ್ಧೆ ಕರೆಕ್ಟ್ ಮಾತ್ರ ಮಿತ್ತು ಬತ್ಯಕ್ಕ ನಿಗ್ಲ ಮೆಗಿಪಲ್ಯ ಲೆಕ್ಕನೇ ಇಪ್ಪಡು ಯಶಮಾನರಾಗಲಿ ಸಮೇತ ಗೆಂದಿನಾಗಿ ವಿಶ್ವ ಮಲ್ಪನಂಚಿನ ಗುಣ ಐತೆ ನಮ್ಮ ಅಂತಾರಾಷ್ಟ್ರೀಯ ಮಟ್ಟದ ಸ್ಪೋರ್ಟ್ಸ್ ತೂವನ ಗೆಂದಿಗುಳ್ಳಿ ಕೈ ಕೊರಪೇರಿ ಕ್ರಿಕೆಟ್ ಪ್ಲೇಯರ್ ಈ ಪರ್ಯಾವ ಫುಟ್ಬಾಲ್ ದಾಯಿ ಪರ್ಯಾವು ಕಬಡ್ಡಿ ಮ್ಯಾಚ್ ಈ ಪರ್ಯಾವ ಬಟ್ ಸೋಲುನು ಸಮಾನತೆ ಸ್ವೀಕರಿಸಮನಂಚಿನ ಗುಣ ಬೋಡು
ಯಾನ ಮಲ್ಲೇನು ಮನ್ನ ಇನ್ನು ಬಿಡುಡು ಕಂಬಳ ಮಲ್ಲ ಐ ತೊಟ್ಟುಗು ನಮ್ಮ ಉಲ್ಲ ನನಗೆ ತೆರಿಂದ ಒಂದು ಕಂಬಳ ಗೆಂದು ಪನ್ನಂಚಿನ ಪಾತ್ರೆ ನಮ್ಮ ಸಂತೋಷ ಪನ್ನ ಈತು ಪೊರ್ತು ನಮ್ಮ ಒಟ್ಟುಗಿತ್ತಿದು ಕಂಬಳ ಒಂಜಿ ನಮ್ಮಕ್ಕ ಬೋಡು ನನ್ನ ದುಂಬಗ್ಲ ಒರಿಯೋಡು ನನ್ನ ದುಂಬದ ಜನಾಂಗದಕ್ಕೆಲ್ಲ ಅವೇನೊಂಜಿ ನಡಪ ಒಂದು ಕೊನೋಡು ಪನ್ಪಿನಂಚಿತ್ತು ನಂಗಲ್ಲಪ್ಪನು ಈ ನಮ್ಮ ಕಾರ್ಯಕ್ರಮದ ದಿಯರು ಖಂಡಿತವಾದ್ಲ ದಯಪನ್ನಗ ಇತ್ತೆದ ಒಂಜಿ ದಾದ ಯುಗ ಉಂಡು ಐಟು ಪೂರ ಜವನಿರ್ಲ ಬರ್ತದು ಆ ಒಂಜಿ ಕಲೊಟ್ಟು ಕಂಬುಲನ್ನು ತೂವೆರ ಆಯ್ಜಿಂಡಲ ಮೊಬೈಲ್ ತೂಪೇರು ಸಾಮಾಜಿಕ ಜಾಲತಾಣದಾದ ಉಂಡು ಖಂಡಿತವಾದ್ಲ ಆ ಮೂಲಕಡ್ಲ ಅಕ್ಲಿನ ಒಂಜಿ ಉತ್ಸಾಹನ ನಮ್ಮ ತೂಪ ಇತ್ತದ ಜವನೆರಡ ಖಂಡಿತವಾದ್ಲ ನನ್ನ ದುಂಬಗ್ಲ ನಮ್ಮನ್ನ ಕಂಬುಲ ಒರಿಯುಣು ಪನ್ಪಿನಂಚಿತ್ತಿನ ಒಂಜಿ ಭಾವನೆನ ಈ ಪೊರ್ತುಡು ಇರನ ದುಂಬಕ್ಕ ಈ ಒಂದು ಇನ್ನಿತ ನಮ್ಮ ಲೇಸಿಗೆ ಬತ್ತಿನೇಕ ಇರಿಗ ಉಡಲ್ ದಿಂಜಿನ ಸೊಲ್ಮೆಲ್ ಸಂದಾಯ್ತ ಮಂತಂದಲ್ಲ ದಯಪನ್ನಗ ವಿಜಯ್ ಕುಮಾರ್ ಕಂಗಿನ ಮನೆ ಸರಿ ಪಂಡಿಲಕ್ಕನೆ ಅರೆನ ಪಾತೆರಗ್ ಅನೇಕ ಮಸ್ತ್ ಕೆಬಿಕುಲುಪ್ಪುವ ಕೇನರ ಅರೆನ ಪಾತೆರ ಆದಿಪ್ಪು ಅರೆನ ತೀರ್ಪುಗಾರಿಕೆ ಆದಿಪ್ಪು ಮಾತ ಒಂಜಿ ಇಡೀ ನಮ್ಮ ಕಂಬಳಾಭಿಮಾನಿಲಿನ ಮನಸ್ಸಿಡು ಉಂಡು ಈ ಪೊರ್ತುಡು ನಮ್ಮ ಲೇಸಿಡುತ್ತಿದ್ದು ಈ ಒಂಜಿ ಕಂಬಳದ ಬಗೆಟ್ ಪಾತೇರಿಯರು ಸರ್ ಇರಿಗ ಕುಡೋರ ನನೋರ ಸೊಲ್ಮೆಲ್ನ ಸಂದಾಯ್ತ ಮಂತಂದು ಧನ್ಯವಾದಗಳು. ಎಸ್ ವೀಕ್ಷಕರೇ ತುಯರತ ಕಂಬಳ ಕ್ಷೇತ್ರದ ಸಾಧನೆ ಮಂದಿನ ಚಿತ್ತನ ಒಂಜಿ ತೀರ್ಪುಗಾರರು ಕಮೆಂಟ್ದಾರ ಅಂಚನೆ ಒಂಜಿ ಉತ್ತಮ ಓಟಗಾರ ನಮ್ಮನ ವಿಜಯ್ ಕುಮಾರ್ ಕಂಗಿನ ಮನೆ ಸರ್ ಇನ್ನಿತ ನಮ್ಮ ಲೇಸಡ್ ಈ ನಮ್ಮ ಎಸಲಡ್ ನಮ್ಮೊಟ್ಟಿಗೂ ಪಾತೆರ ಕತೆಗೆ ಬತ್ತಿದ್ದಾರೆ ಅರೆನ ಒಂಜಿ ಮಾಹಿತಿ ಸಂಪೂರ್ಣವಾದ ನಿಕ್ಲಿಗ್ ಮುಟುದುಡು ಪನ್ಪಿನ ಚಿತ್ತನ ಒಂಜಿ ಆಶಯನದಿ ಒಂದು ನನೊಂಜಿ ಎಸಲಡ್ ನನೊಂಜಿ ಕಂಬಳ ಕ್ಷೇತ್ರದ ಬೊಳ್ಳಿನ ಒಟ್ಟುಗು ನಿಕ್ಲಿನ ದುಂಬ ದಿಕ್ಕಗು ಬರ್ಪ ಒಂದು ಈ ಪೊರ್ತದ ವಿಶೇಷತೆ ನಿರಂತರ ಸುದ್ದಿಗಾದ ತೂವೊಂದಿಪ್ಪುಲೆ ವಿ4 ನ್ಯೂಸ್ ನಮಸ್ಕಾರ. ನಮ್ಮ ಊರುದ ನಮ್ಮ ಮಣ್ಣದ ನಮ್ಮ ಕಂಬುಲ ನನ್ನ ದುಂಬುಲ ನಮ್ಮ ಮೋಕೆದ ನಮ್ಮ ಪೆರ್ಮೆದ ನಮ್ಮ ಕಂಬುಲ ನನ್ನ ದುಂಬುಲ ತುಳುನಾಡ ಭೂಮಿಲಿ ಕಂಬುವಾದ್ಯ ಸೌಂದಲಿ ಮಂಜೊಟ್ಟಿ ರೇಸಲಿ ರೈತರ ಬೆವರಲಿ ಜೋಡಿಕೋಣ ಓಟದ್ದೆ ಕಾರುವಾರು ಇಲ್ಲಿ ಗೆದ್ದೋನೆ ಸರ್ದಾರ ಹೌದು ಗುರು ನಮ್ಮ ಊರುದ ನಮ್ಮ ಮಣ್ಣದ ನಮ್ಮ ಕಂಬುಲ